ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಯಾನು ಸಾರಿ ತುತ್ತದೆ ಒಂದು ಸಾರಿ ಓಲ್ಡ್ ಸಾರಿ ರೀಸನ್ನ ಪನ್ಪೆ ಇನಿ ಯಾನು ಎನ್ನ ಬರ್ಡೇದ ಸೆಲೆಬ್ರೇಷನ್ ಮಂತೊಂದಿಜ್ಜೆ ವಿಷಯದಾದ ಅಂದು ಪನ್ನಗ ಎನ್ನ ಕಣ್ಣನಿಗ್ಲ ಡ್ಯೂಟಿ ಉಂಡು ಎನ್ನ ರಡ್ಡು ಜೋಕ್ಲೆಗ್ಲ ಕಾಲೇಜ್ ಉಂಡು ಎಲ್ಲಿಯ ಮಗನ ಈತೆ ಸೆಕೆಂಡ್ ಪೀಸ್ ಅತ ಸೊ ಆಯ್ನ ಎಕ್ಸಾಮ್ ನಡತೊಂದುಂಡು ಬೊಕ್ಕ ಮಲ್ಲ ಎಗ್ಲ ಕಾಲೇಜ್ ಉಂಡು. ಇನಿ ಬಯ್ಯ ಯಾನು ಬರ್ಡೇದ ದಿನ ಟೆಂಪಲ್ ಪೋನುಲೆ ಪೋದು ಅಲ್ಪೊಂಜಿ ಪೂಜೆ ಪೂರ ಕಟ್ಟದು ಬರ್ಪೇನು ಬೊಕ್ಕ ಕೇಕ್ ಕಟ್ಟಿಂಗ್ದ ಸೆರೆಮನಿ ಪೂರ ಯಾನು ಸಂಡೇಗೆ ಪೋಸ್ಟ್ ಪೋನ್ ಮಂತದೆ ದಯಪಡ ಇಂಕ್ಲ ಇಲ್ಲ ಡಿಯರ್ಲ ಇಜ್ಜಿ ನಾನು ಇಂಕ್ಲ ಸರಿ ಹಾಪಿಚವು ಇಲ್ಲದ ಫ್ಯಾಮಿಲಿ ಮೆಂಬರ್ ಬೋಡಿ ಬೊಕ್ಕ ಬಯ್ಯ ಕೇಕ್ ಕಟ್ಟಿಂಗ್ ಪೂರ ಅಂಚಾನಗ ಎನ್ನ ಎಲ್ಲಿಯ ಮಗಕ್ಕಿಂತ ಎಕ್ಸಾಮ್ ನಡತೊಂದು ತಾಯಿ ಬೊಕ್ಕ ಓದೆಲ್ಲ ಓದುಜಿ ದಯಪಂಡ ಈ ಸಲ ಸೆಕೆಂಡ್ PUC ಒಂದು ಕೇರ್ಲೆಸ್ ಪನ್ಪೆಲ್ಲ ಹಾಪುಜಿ ಫಸ್ಟ್ ಯಾನು ಜೋಕಲ್ನ ಬಗ್ಗೆ ನಾನು ಆಲೋಚನೆ ಅನ್ಪನು ಓಕೆ ಎನ್ನ ಬಗ್ಗೆ ಆತ ತೂಪುಜಾನು ನಾನು ಫಸ್ಟ್ ಫೋಕಸ್ ಎನ್ನ ಜೋಕಲ್ನ ಮಿತ್ತು ಸೊ ಎಂಕ್ ಇಂಪಾರ್ಟೆಂಟ್ ಆಯ್ನ ಎಕ್ಸಾಮ್ ಇತ್ತು ಎಕ್ಸಾಮ್ ನಡತೊಂದು ಆಯ್ನ ಅಂಚ ಐಕೋಸ್ಕರ ಯಾನವೇನು ಪೋಸ್ಟ್ಪೋನ್ ಅಂತದ್ದು ಸಂಡೇಗೆ ಸೆಲೆಬ್ರೇಷನ್ ದಿ ಕೇಕ್ ಕಟ್ಟಿಂಗ್ದ ಸಿಂಪಲ್ ಯಾನಿಕ್ಲ ಫಸ್ಟೇ ಬಂತೇನು ಸೆಲೆಬ್ರೇಷನ್ ಸಿಂಪಲ್ ಆದಪ್ಪಣೊಂದು ಬೊಕ್ಕ ಒಂದು ಸಾರಿ ಎನ್ನ ಓಲ್ಡ್ ಸಾರಿ ಎನ್ನ ಆ ಬರ್ಡೇಗೆ ದೇತೊಂದಿನ ಡ್ರೆಸ್ನ ಯಾನು ಸಂಡೇ ಪಾಡೊಂದುಲ್ಲೆ ಸಿಂಪಲ್ ಅದು ಒಂಜಿ ಉಂಡು ಡ್ರೆಸ್ ಅವು ಎಲ್ಲಂಜಿ ತೂಲೆ ನಿಕ್ಕಲು ಈ ಸಲ ಫಸ್ಟ್ ಟೈಮ್ ಒಂಥರ ಡಿಫ್ರೆಂಟ್ ಟೈಪ್ದ ಡ್ರೆಸ್ ದೇತೊಂದು ಶೋಕ್ ಉಂಡು ಕಲರ್ ಪೂರ ಅಂಚೆ ಎಲ್ಲಂಜಿ ತೂಲೆ ಇನ್ನು ಯಾನು ಇತ್ತಿನೆಟ್ಟೆ ಸುಧಾರಿಸಿದೆ ಸಾರಿಡೆ ಕುಲ್ದೇನು ದೇಗಂದು ಪನ್ನಗೆ ನೀ ಬರ್ಡ್ ಎತ್ತನ್ನ ಸೊ ಯಾನು ಸಾರಿದ ಗೆಟಪ್ ಕುಲ್ಗ ಅಂದಾಂಡು ಅಂಚೆ ನಾನು ಲಾಂಗ್ ಎನ್ನ ಕರಿಮಣಿ ಏತು ಜನ ತೂತು ಜರ ತುಲೆ ಲಲಿತ ಜ್ಯುವೆಲರ್ಸಿ ಉಂಡತ ಹಲ್ಪಡ್ದಿತ್ತೊಂದಿನ ಲಾಂಗ್ ಕರಿಮಣಿಲ ಪಾಟಿಯನ್ನು ಇನ್ನು ಬರ್ಡೇಗೆ ಒಂಜಿ ಬರ್ಡೇದನೆ ಗೆಟಪ್ ಕುಲ್ಲುಡತ ಅಂಚ ಸೊ ಫ್ರೆಂಡ್ಸ್ ಇದು ಯಾನೊಂಜಿ ಸೆಲೆಬ್ರಿಟಿ ಫಿಲ್ಮ್ ಅನ್ಪೇನು ದಾಯಗಿಂದು ಪನ್ನಗ ಎಂಕ್ ಕೋಡೆ ನೈಟ್ ಹಿಡ್ದು ಪತ್ತಿನ ಇನ್ನಿ ಪುಲ್ಲೆ ಕಾಣೆ ಮುಟ್ಟಲ್ಲ ಎಂಕ್ ಒಂಜಿ ನಾನ್ ಸ್ಟಾಪ್ ವಾಟ್ಸಪ್ ಮೆಸೇಜ್ ಬರ್ಡೇ ವಿಶ್ ಅಂಚಿನ ಕಾಂಡೆ ಪುಲ್ಲೆ ಕಾಂಡೆ ಕೆಲದಕ್ಕೂ ಪಾಪ ಕ್ಲೈಂಟ್ಸ್ ವಿಶ್ ಮಲ್ದೇರು ದೆಪ್ಪೆನಾತುಜಿ ದೇವಣ್ಣ ನಾನು ಜೆತ್ತುದಿತ್ತಾನು ನಾನು ಜಪ್ಪುನಾಗನೆ ಕಾಲ್ಕಮ್ಮೆ ಎಂಜಿ ಆತನು ಅವರ ಲೇಟ್ ಆ್ಯಪುನು ಅಂಚ ಸೊ ಪೂರೆಗ್ಲ ಇಂಕ್ ವಿಶ್ ಮಲ್ದಿನ ಪೂರೆಗ್ಲ ಯಾನು ಉಡಲ್ ದಿಂಜಿ ಸೊಲ್ಮೇಲೊಂದು ಪನ್ಪೇನು ಎನ್ನ ರಿಯಲ್ ಎಸ್ಟೇಟ್ದ ಕ್ಲೈಂಟ್ಸ್ ಪೂರ ಎನ್ನ ಕಸ್ಟಮರ್ನಕ್ಲು ಪೂರ ಎನ್ನ ಕುಡೊಂಜಿ ನಂಬರ್ಗೆ ಬರ್ತದೆ ವಿಶ್ ಮಲ್ದಿರು ಅಕ್ಲಿಗ್ಲ ಮಾತೆರೆಗ್ಲ ನಾನು ಉಡಲ್ ದಿಂಜಿ ಸೊಲ್ಮೇನು ಪನ್ಪೇನು ಎನ್ನ ಕಣ್ಣಲ್ಲ ಪನ ನಿಂತಿರು ಈತ್ ವಿಶ್ ಏರೆಗ್ಲ ಬರ್ತದೆ ಉಪ್ಪಂದು ಮಾರಿದ ಇಂಕ್ಲಿಗೆ ಪಂಡದು ಅಂಚ ಒಂಥರ ಈ ಸಲ ಹಿಂಗೆ ಫಸ್ಟ್ ಟೈಮ್ ಸೆಲೆಬ್ರಿಟಿ ಫೀಲ್ ಅಂಡು ದಯಪಂಡ ಆತು ನಾನ್ ಸ್ಟಾಪ್ ಬರೊಂದುಂಡು ವಾಟ್ಸಪ್ ಬರೋದು ಫೇಸ್ಬುಕ್ ವಿಶ್ ಬರೋದು ಇನ್ಸ್ಟಾಗ್ರಾಮ್ ವಿಶ್ ಬರೋದು ನಾನ್ ಸ್ಟಾಪ್ ಮಸ್ತ್ ಜನ ವಿಶ್ ಮಂತೊಂದಿಲ್ಲ ಈ ಸಲ ಲಾಸ್ಟ್ ಟೈಮ್ ಈ ತಿಜ್ಜಾಂಡು ವಿಶ್ ಬತ್ತದ ಇಜ್ಜಾಂಡು ಈ ಸಲ ಅಂತೆ ಜಾಸ್ತಿ ಬೈತು ನಮ್ಮ ಮಾತಿರಗಿಲ್ಲ ಇಂಕ ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಅಂಡು ಕೆಲದಕ್ಲು ಪಾಪ ಎಕ್ಸಾಕ್ಟ್ 16 ಗಂಟೆಗೆ ಬೈದಿನ ಪಣ್ಣ ಎನ್ನೊಂಜಿ ಕ್ಲೈಂಟ್ ಶಾಲಂ ಪನ್ನದು ಉಲ್ಲೇರು ಅರ್ನ ಅಮ್ಮಣ್ಣ ಅಂದು ಬರ್ಪು ನೈಟ್ ಮೇಯ್ನ್ ಒಂದು ಅರೆಗ ಮಸ್ತ್ ಥ್ಯಾಂಕ್ಸ್ ಅಂದು ಅನ್ಪೆ ಫಸ್ಟ್ 16 ಗಂಟೆ ಎಕ್ಸಾಕ್ಟ್ 16 ಅನ್ನಗ ಫಸ್ಟ್ ವಿಶ್ ಶಾಲಂ ಪಣ್ಣದು ಐಡಿಗಾರು ಎನ್ನೊಂಜಿ ಕ್ಲೈಂಟ್ ಇಲ್ಲ ಮಸ್ತ್ ಎಡ್ಡೆ ಪೊಣ್ಣು ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಡಿಯರ್ ಇರ್ನೊಂಜಿ ಫಸ್ಟ್ ದ ವಿಶ್ 16 ಗಂಟೆಗೆ ಐಡ್ ದುಂಬು ಈತು 1 ಗಂಟೆಗೆ ನಮೃತ 6 ವಿಶ್ ಮಲ್ದಿರು ಥ್ಯಾಂಕ್ ಯು ಸೋ ಮಚ್ ಡಿಯರ್ ಅಂಚ ಪೂರೆಲ್ಲ ಏರು ನಂದು ಪುದರ್ ಪನ್ಬಿನ್ ಮಾತ ಜನ ಇಂಕು ಒರಿ ಸ್ಪೆಷಲ್ ಆದ ವಿಶ್ ಮಲ್ದಿರು ಬೊಕ ನಮ್ಮ ಯಶೋಧ ಶೆಟ್ಟಿ ಅಮ್ಮ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂದು ಮನ್ಪೆ ನೀ ಕಾಂಡೆ ವಿಶ್ ಮಲ್ದಿರು ಅಂಚೆನೆ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ದಮ್ಮ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂದು ಮನ್ಪೆ ಆರ್ಲ ಕಾಂಡೆ ವಿಶ್ ಮಲ್ದಿರು ಅಂಚ ಏರ್ನಲ್ಲ ಪುದರ್ ಇಂಕ್ ಮರತು ಪೋ ಪಂಡ 6 ಜನ ಇಂಕ್ ವಿಶ್ ಮಲ್ದಿರು ಸೊ ಮಾತಿರಗ್ಲೆ ಯಾನು ಕುಡರ ಥ್ಯಾಂಕ್ಸ್ ಅಂದು ಪನ್ಪೇನು ನಿಕ್ಲ ಆ ಒಂಜಿ ಪ್ರೀತಿಗೆ ಯಾನು ಮಸ್ತ್ ಆಭಾರಿ ಅದು ಉಲ್ಲೆ ಅಂದು ಪನ್ಪೇನು ಅಂಚ ಸೊ ಇನಿ ಉಂಡತ ಎನ್ನನಿ ಸೇಮ್ ಡೇನೆ ಬರ್ಡೇ ಎನ್ನೊಂಜಿ ಕ್ಲೈಂಟ್ನ ಒಂಜಿ ಉಂಡು ಓಕೆ ಕೋಡೆ ಅರ್ನ ಒಂಜಿ ಫೀಡ್ಬ್ಯಾಕ್ಲ ಏನು ಪಾಡ್ದಿತ್ತೆ ಅರ್ನ ಪುದರ್ ಅನಿತಾ ಶೆಟ್ಟಿ ಪಂಡದು ಸೊ ಅನಿತಾ ಶೆಟ್ಟಿ ಇರೇಗ್ ಪುಟ್ಟು ಬರ್ಬದ ಎಡ್ಡೆಪ್ಪುಲು ಅಂಚೆನೆ ಆ ಒಂಜಿ ಅಪ್ಪೆನ ಆಶೀರ್ವಾದಲ ಇರ್ನ ಮಿತ್ತು ಉಪ್ಪಡ್ ಪಣ್ಣದು ಯಾಲ್ನ ಒಂಜಿ ನೆಟಿಕುಲೊಂದು ಬ್ಲೆಸ್ಸಿಂಗ್ ಮನ್ಪೆ ಅಪ್ಪೆನಲ ಏಪಲ ಆಶೀರ್ವಾದ ಉಂಡು ಓಕೆ ಸೊ ಆರ್ಲ ಕೋಡೆ ಪಂಡೇರು ಮ್ಯಾಮ್ ಇರ್ನಲಕನೆ ಎನ್ನಲ ಸೇಮ್ ಡೇ ಬರ್ಡೇ ಬೈದನು ಪಣ್ಣದು ಮಸ್ತ್ ಖುಷಿ ಅಂದು ಬೊಕ ಒಂದು 30th ಆಗಸ್ಟ್ ದಾಕಲು ಒಂಥರ ಅಗ್ರೆಸಿವ್ ಪಣ ನೇರ ಪಾತೆನು ಗೊತ್ತನ ಟಪಕ್ಕ ಅಂದ ಪಾತೆ ನಕ್ಲು ಉಲಾಯ್ಡ್ ದೀಪುಜಿ ಬೊಕ್ಕ ಗರ್ವ ಐತೆ ಮುಂಗೋಪುದು ನಕ್ಲು ಎಂಕ್ಲಿಗೆ ರಪ್ಪ ಎದುರುಡೆ ಕೋಪ ಬೊಕ್ಕ ರಿವೆಂಜ್ ಬೊಕ್ಕ ಅವೇನೆ ಪತ್ತದಿದ್ದು ಅಂಟದು ಕುಲ್ಲುನ ಸ್ವಭಾವನೆ ಇಜ್ಜಿ ಎಂಕೊಂಜಿ ಕೋಡನಿ ಕ್ಲೈಂಟ್ ಬರ್ತೀರಿ ಸೇಮ್ ಎನ್ನನೆ ನೇಚರ್ಗೆ ಅಂಚ ಎಂಕ್ಲೆಗ್ ದಾದ ಗೊತ್ತನ ಕೋಪತನ ಆನ್ ದ ಸ್ಪಾಟ್ ದೆಪ್ಪ ಬಕ್ ಬುಡ್ದು ಉಟ್ಪ ಲೆಟ್ ಇಟ್ ಗೋ ಅವಿನ ಬಬ್ಲ್ ಗಮನೆ ಒಯ್ತೊಂದು ಕುಲ್ಲುನ ರಿವೆಂಜ್ ದೆಪ್ಪುನು ಜಲಸಿ ಮನ್ಪುನ ಅವು ಪೂರ ಫೀಲಿಂಗ್ ಹೆಜ್ಜಿ 30th ಆಗಸ್ಟ್ ದ ಸ್ಪೆಷಲ್ ಪರ್ಸನ್ ಅಕ್ಲು ಅಕ್ಲ ನೇಚರ್ ಅಂಚೊಪ್ಪುನು ಜಲಸಿ ಪೂಜೆ ಅಕ್ಲಿಗೆ ಬಕ್ಕ ಒಂಥರ ರಿವೆಂಜ್ ದೆಪ್ಪುನ ಪೂರ ಒಂದು ಪೂಜೆ ಒಂಥರ ಬಿಂದಾಸ್ ಉಪ್ಪಿರಕ್ಲು ಲೈಫ್ಡ್ ಅಂದ ಅತ್ತ ಪನ್ಲೆ ಏರ್ ಆಗಸ್ಟ್ ದ ಮಂತ್ ದಕ್ಲು ಉಲ್ಲೇರು ಅಕ್ಲು ಪನ್ಲೆ ಇಂಕ ಕಮೆಂಟ್ಸಲ್ಲಿ ಅಂದ ಅತ್ತ ಪಣ್ಣದ ಅಕ್ಲಿಗೆ ಕೋಪ ಜಾಸ್ತಿ ಅಣ್ಣಕ್ಲು ಮನಸ್ಸು ಎಡ್ಡೆಪ್ಪುನ ಅಕ್ಲ
ಬೊಕ್ಕ ಸೈಲೆಂಟ್ ಅದು ಉಪ್ಪು ಇರುತ್ತೆ ಮುರು ಪಾತ ಇರೋದು ಅಕ್ಲಿನ ಒಂಜಿ ಹೆಜ್ಜೆ ನಂಬುಜಿ ಓಕೆ. ಸೊ ಅಂಚ ಓಕೆ ಅನಿತಾ ಶೆಟ್ಟಿಗೆ ಒಂಜಿ ವಿಶ್ ಮಂತ್ ದಾಂಡು ಬೊಕ್ಕ ಇನಿಯಾನು ಕಾರ್ಮಿಕ್ ಸೈಕಲ್ದ ಕಾನ್ಸೆಪ್ಟ್ದ ಐತ ಬಗ್ಗೆ ಪನೊಂದುಲ್ಲೆ ಅಂಚನೆ ಒಂಜಿ ಆಶೀಶ್ ಪನ್ಪಿನಾರು ಒಂಜಿ ಎಂಕ್ ಕಮೆಂಟ್ಸ್ ಪಾಡ್ದಿತ್ತೇರು ಮ್ಯಾಮ್ ಒಂಜಿ ಹೌ ಟು ಮೇಕ್ ವಿಷನ್ ಬೋರ್ಡ್ ಒಂದು ಕೇಂದಿತ್ತೇರು ಕ್ವಶ್ಚನ್ ಮಸ್ತ್ ಎಡ್ಡೆ ಕ್ವಶ್ಚನ್ ಅರ್ನ. ಸೊ ಯಾನ ಐತ ಬಗ್ಗೆಲೆ ನೀನು ಪನೊಂದುಲ್ಲೆ ಐಡ್ದಕ್ಕೆ ಇನ್ನೊಂಜಿ ಫಸ್ಟ್ ಒಂಜಿ ಯಾನು ಒಂಜಿ ವಿಷಯ ಪನ್ಪೆ ದಾದಂದು ಪನ್ನಗ ಲಾಸ್ಟ್ ಟೈಮ್ ಏನು ಒಂಜಿ ಅಷ್ಟಮಿಗೆ ಯಾನು ತರಕಾರಿ ಕನ್ನೇರ ಪೋದಿತ್ತೆ ಓಕೆ. ಸೊ ತರಕಾರಿ ಕನ್ನೇರ ಪೋನಾಗ ಯಾನು ಜಾಸ್ತಿ ತಾರೆ ಪುರ ಕಂತದ್ದು ಇಪ್ಪಜೆ ಖಾಲಿ ರಡ್ಡು ತಾರೆ ಕಂತದಿತ್ತೆ ಬೊಕ್ಕ ಪೂರ ತರಕಾರಿ ಕಂತದಿತ್ತೆ ಓಕೆ. ಕಣ್ಣ ದೃಷ್ಟಿದ ಐತೆ ಪನ್ನಿ ಪೊಪ್ಪಿ ನಾನು ಇಂಚಿನ ಪುರ ಉಂಡು ಆಪುಣು ಪಣ್ಣದು ತರಕಾರಿ ಪುರ ಪತ್ತೊಂದತ್ತೆ ಒಂಜಿ ತಾರೇನ ಆನಿ ಯೂಸ್ ಮಂತೇನು ಪಣ್ಣ ಒಂಜೆನೆ ಚೂರು ಚೂರು ಮಂತದ್ದು ಒಂದು ಮಂತೀನಿ ಕೊದ್ದೆಲ್ಗ ಐಕನಿಗೆ ಪಣ್ಣದು ಚೂರು ಚೂರು ಮಂತೆ ಒಂಜಿ ದೀದಿ ಇತ್ತೇನು ತಾರಾಯಿ ಅಂಚ ಆ ಒಂಜಿ ತಾರಾಯಿ ನಾನು ಬುಧವಾರದ ದಿನ ಕೋರಿ ಮುರಣಿ ಕಂದಿನ ಒಂತೆ ಇತ್ತಿನ ನಾನು ಒಂತೆ ದೀದಿತ್ತೆ ಫ್ರೀಸರ್ ದೀದಿತ್ತೆ ಅವೇ ನಾನು ಮನದಾನಿಗೆ ರಸ ಮನ್ಪೆರೆ ಪಂಡದು ಕುಡಂಜಿ ತಾರಾಯಿನ ಓಪನ್ ಮನ್ಪೆರೆ ಪೋನಾಗ ಅರ್ಧ ಓಪನ್ ಮಂತದೆ ಮೂಲೆ ಇಂಚ ಕಟ್ ಮಂತದೆ ಅನ್ನು ಮನ್ಪುನಾಗ ಉಂಡತ್ತೆ ಇಡೀ ಕೊರಿದಿನ ವಾಸನೆ ಪಂಡ ಒಂದು ಆನಿದ ಎನ್ನ ಮಂತದಿತ್ತೆ ಅನ್ನು ಯಾನ್ ಪಂದಿತ್ತೆ ಗ್ರೀಸ್ ದಲಕನೆ ಉಳ್ಳಾಯ್ಡು ತೆಟ್ಟು ನೀರು ಸೇಮ್ ಅವೇ ಟೈಪ್ ಕೂಡ ಆಯ್ದಕ ಏನಾಯ್ತು ಕ್ಲಿಪ್ಪಿಂಗ್ಸ್ ಉಂಡು ನೆಟ್ಟೆ ಪಾಡೋಯ್ತು ಇಲ್ಲಿ ವಾ ಟೈಪುಡು ಉಂಡು ಪಂಡದು ನೆತ್ತ ಅರ್ಥ ದುಮ್ಮುನಾನಿಯಾನು ಎವಿಲೈದ ಕೈಗೆ ಪಾಡೆ ದುಮ್ಮುನಾನಿ ರಾತ್ರಿಗೆ ಪಾಡಿನಿ ಎವಿಲೈದ ದಯಪಣ್ಣಿ ಎಂಕ್ ಹೆವಿ ಉಂಡು ಕಣ್ಣ ದೃಷ್ಟಿ ಹೆವಿ ಉಂಡು ಪನ್ನಗ ಎನ್ನ ರಾತ್ರಿ ನನಗೆ ಹಿಂಗೆ ಕೈಕಾರು ಒಯ್ಪುನು ಒಂಥರ ಮಸ್ತ್ ಹೆಂಗೆ ಸಿಂಟಮ್ ತೋಜಿದ್ ಬರ್ಪುನು ದಯಪಣ್ಣ ನಿಕ್ಲಿಗೂ ಗೊತ್ತೇಪು ಹೀಲರ್ಸ್ ನಕಲು ಮೆಡಿಟೇಷನ್ ಮನ್ಪರೆ ಕುಲ್ಲು ನಕಲು ಆಕಲ ಇಂಟ್ಯೂಷನ್ ಸ್ಟ್ರಾಂಗ್ ಉಪ್ಪುನು ಬಕ್ಕ ಆಪುನ ಘಟನೆ ದುಂಬೆ ಎಂಕ್ಲಿಗೂ ಗೋಚಾರಣೆ ಬರ್ಪುನು ಬಕ್ಕ ಇಂಕ ಫೀಲ್ ಆಪುನು ಇಂಕ ನೆಗೆಟಿವ್ ಥಾಟ್ಸ್ ಏರ್ಲ ನಮಗೆ ದಾಲಪು ದೂರೋಡು ಮನ್ಪೊಡೊಂದಿಜ್ಜಿ ನಮ್ಮ ಬಗ್ಗೆ ದೂರೋಡೆ ಒಂಥರ ಜಲಸಿ ಫೀಲ್ ಮಂತೊಂದಿತ್ತು ನಂಡ ನಮ್ಮ ಬಗ್ಗೆ ಜಲಸಿ ಇಂಚ ಮಂತು ತೂಂಡನೇ ಅವನು ನಮ್ಗೆ ಮೂಲಕ ಅಂತುನಿ ಜಲಸಿ ಬಕ್ಕ ಆಕಲು ಜಸ್ಟ್ ಒಂಜಿ ನಮ್ಮ ಬಗ್ಗೆ ನೆಗೆಟಿವ್ ಥಾಟ್ಸ್ ಕೊರ್ನಲ್ಲ ಉಂಡಕ್ಕ ಅವು ನಮ್ಮ ಕೈಟಿತ್ತಿನ ಕಣ್ಣ ದೃಷ್ಟಿದ ಒಂದು ಕಟ್ಟಾದ ಪೋಪಿನಿ ಅತ್ತು ನಂಡ ಇಲ್ಲಗ ತಾರೆ ಕಂತದಿಲ್ಲ ನಿಕ್ಲಿಗೆ ಏರಾಣಲ್ಲ ಒಂಜಿ ಕಣ್ಣ ದೃಷ್ಟಿ ಇತ್ತು ನನ್ನ ತಾರೆ ಕಂತದಿಲ್ಲ ಕಂಡಿಗೆ 100% ಲೈಟ್ ಗೊತ್ತಾಪನು. ಸೊ ದಾದ ಗೊತ್ತು ನಾವು ಒಂದು ಓಪನ್ ಅಂತ ತುಂಬ ಗಟ್ಟಿ ಕುರಿದಿನ ವಾಸನೆ ಅವು ಒಂತೆ ಇಂಚ ರಟ್ಟನ ಕೊಡತ್ತೆ ಎನ್ನ ಮೇಲ್ಗೆ ರಟ್ಟದು ಗೊತ್ತಾನ ಕಟ್ಟು ಮನ್ಕೊಳಗ ಎಂತ ಒಂದಿಟ್ಟು ಕತ್ತಿ ಕಟ್ಟು ಮಾಡಿದೀನಿ ಎನ್ನ ಮೇಲ್ಗೆ ರಟ್ಟದಿತ್ತೀನಿ ಇಡೀ ವಾಸನೆ ಎಂಚೆಂಚ ಫಿನೈಲ್ ಪಾಡ್ನಲ್ಲ ಹಿಡ್ದ ಡೆಟಾಲ್ ಅದೊಂದು ಎಡ್ಡೆ ಫ್ರೇಗ್ರೆನ್ಸ್ದ ಒಂದು ಬರ್ಪುನತ್ತ ಪರಿಮಳ ಬರ್ಪುನತ್ತ ಅವೇನು ಪಾಡಿ ಎಂಚೆಂಚ ಅಂತನಲ್ಲ ಪೂಜಿ ಒರೆಸನತ್ತು ದಾದಮಂತನಲ್ಲ ನೆಲ ಪೂಜಿ ಐದಕ್ಕೂ ಕೂಡ ರಾತ್ರಿಗೆ ಅಲ್ಪ ಸೋಪಾಡು ಜೆತೊಂದು ಅಲ್ಪಲ ಅಂಚಿನ ವಾಸನೆ ಕಕ್ಕದು ಬೋದು ಲಾಸ್ಟ್ ಹೆಂಗೆ ರಾತ್ರಿ ಕಂಟ್ರೋಲ್ ಆಯ್ಜಿ ಒನಸ್ ಮನ್ಪೆರ್ಲಾತಜಿ ಕಕ್ಕದು ಬೋದು ಮುಂದೆತ್ತ ಅರ್ಥ ದಾದಂದು ಪನ್ನಕ ನಮಗೂ ಹೆವಿ ಒಂಜಿ ಕಣ್ಣ ದೃಷ್ಟಿ ಇತ್ತು ನಾಡ ಅವು ತಾರ ಹಿಡು ತೋಜದು ಬರ್ಪುಣಿ ಅವು ಓಡೆ ಮುಟ್ಟ ಹೆವಿ ಉಂಡು ಪಂಡ ಆ ಒಂಜಿ ವಾಸನೆ ಹಿಡು ತೋಜದು ಬರ್ಪುಣು ನಿಕುಲು ತೂದು ಪರಿಚ್ಚ ಕೆಲವದ ತಾರಾಯಿ ಒಂಜಿ ಒಂದು ಹಾಳಾಂಡ ಒಂತೆ ಹಾಳಾದಪ್ಪುಣು ಒಂತೆ ಅಂಡಲ್ಲ ತಾರಾಯಿ ತೂಯರದಿ ಕುಣತ ಒಂದು ಎಂಕ್ ಏತ್ ಕಣ್ಣ ದೃಷ್ಟಿ ಉಂಡು ಎನ್ನ ಮಿತ್ತಿ ಏತ್ ಜಲಸಿ ಫೀಲ್ ಅಂತಂದು ಏತ್ ನೆಗೆಟಿವ್ ಥಾಟ್ಸ್ ಕೊರೋದಿಲ್ಲ ಅವು ಪೂರ ತಾರ ಹಿಡಿದು ತೋಜದು ಬೈದು ಫುಲ್ಲು ನೀರೇ ಕಸರು ಈ ಒಂದು ಗಾರ್ಬೇಜ್ದ ಕೊನ್ನ ಹೊರವನ್ನಾದುನತ ಅಂಚಿನ ಫುಲ್ಲು ಕಸರು ನೀರು ಅಪಗಾಣ ನಿಕುಲು ಎನ್ನಲೆ ಏತ್ತು ನರಮನಿನ ಕಣ್ಣ ದೃಷ್ಟಿ ಕಂತು ನೊಂದು ಆತ ನಿಕ್ಲೆಗೆ ಹಾಕಲು ದಾಲ ಮನ್ಪೊಡು ನಿಜ್ಜಿ ನಿಕ್ಕುಲೊಂಜಿ ತನ್ನಾತಿಗೆ ಪ್ರೋಗ್ರೆಸ್ ಆವಂದು ಪೋಲೆ ನಿಕುಲು ಹಾಕ್ಲೆಗೆ ದಾಲ ಮನ್ಪೊಡು ನಿಜ್ಜಿ ನಿಕುಲು ಹಾಕಳ ಪೆಟ್ಟು ಮನ್ಪೆರ್ಲ ಪೋಡು ನಿಜ್ಜಿ ನಿಕ್ಲ ಮೂಲು ಪ್ರೋಗ್ರೆಸ್ ಅನ್ನಗ ನಿಕುಲು ಲೈಫ್ ಇಡು ಮಿತ್ತು ಬನ್ನಗ ನಿಕ್ಲೇನು ತೂಯರ ಅವಂದೆ ಎದುರ್ದಕ್ಲು ಬುಡ್ಪು ನಂಚಿನ ಒಂಜಿ ಕೆಟ್ಟ ದೃಷ್ಟಿ ಐಕ್ಯದಾದ ಮನ್ಪೇರಿ ಕಣ್ಣ ದೃಷ್ಟಿಯಿಂದ ನಿಕ್ಲೆನ ಮಿತ್ತು ಆತ್ ಜಲಸ್ ಫೀಲ್ ಅವನು ಆತ್ ನೆಗೆಟಿವ್ ನಿಕ್ಲ ಮಿತ್ತುನ ತಾಕಲು ಕಾಲೇಜ್ ಜಸ್ಟ್ ನೆಗೆಟಿವ್ ಥಾಟ್ಸ್ ಬುಡ್ನೇ ಅವು ನಿಕ್ಲಿಗೆ ಕಂಪ್ಲೀಟ್ ಅದು ತೋಜಿದ ಬರ್ಪುನು ಎನ್ನ ರಡ್ನೆ ಇನ್ಸಿಡೆಂಟ್ ಒಂದು ತಾರೆ ಕನೆ ಸುರುತಟ್ಟು ಗ್ರೀಸ್ ದಲಕನೆ ಫುಲ್ಲು ಮಡ್ಡಿದಲಕನೆ ಇತ್ತನು ಒಂದು ರಡ್ನೆ ಇನ್ಸಿಡೆಂಟ್ ಮುರಣೆ ಆಯ್ನ ತುಲೆ ಅನ್ನ ಕೈಕು ಕೂಡ ಪಾಡಿಯ ತುಲೆ ಎವಿಲ ಇದೆ ಪಾಡಿಯ ತುಲೆ ಪಣ್ಣ ಆತು ಹೆವಿ ಉಂಡು ಎನ್ನ ಈಮೆಟು ಶಿರಡಿಡು ಕಂದಿನ ಉಂಡುಂಡತ ಒಂದು ಕಟ್ಟಾದ ಪೋದಿತ್ತು ಗೊತ್ತಾನ ಎನ್ನ ಬಾಬನ ಆಂಡ ಎಂಕ್ ಬಾಬಾ ಶ್ರೀರಕ್ಷ ಅದು ಉಳ್ಳೇರು ತ್ಯಾಗಂದು ಪನ್ನಗ ಎಂಕುಲು ನಡಪುನ ಸಾಧಿಸಿದೊಂಡು ಏರೆಗ್ಲ ಎಂಕುಲು ಮಂಡೆ ಹಾಕದು ಎದೆ ತಟ್ಟದು ಪನ್ವೇನು ಯಾನು ಸೀದಡುಲ್ಲೆ ಸತ್ಯಡುಲ್ಲೆ ಪಣ್ಣದು ಓಕೆ ಗುರುಬಲಲ ಉಪ್ಪುನಿ ಏರೆಗು ಸೀದಡು ಸತ್ಯಡಿತಿನಕ್ಲೆ ಮಾತ್ರ ಗುರು ಉಪ್ಪು ಏರು ಗುರುಬಲ ಉಪ್ಪುನು ಓಕೆ. ಸೊ ಹೆಂಗೆ ಪ್ರತಿ ಒಂದು ಇನ್ಸಿಡೆಂಟ್ಲ ಈಚ್ ಆ್ಯಂಡ್ ಎವ್ರಿ ಒಂದು ಮ್ಯಾಟರ್ಲ ತೋಜದು ಬರ್ಪಿನಿ ಗುರುವಾರದ ದಿನ ಸಾಯಿಬಾಬನ ದಿನ ಹೆಂಗೆ ತೋಜದು ಬರ್ಪಿನಿ ಏರು ಹೆಂಗೆ ಎಂಚಿನ ಮಂತನಲ್ಲ ಹೆಂಗೆ ತೋಜದು ಬರ್ಪಿನಿ ಗುರುವಾರದ ದಿನ ನೆತ್ತ ಅರ್ಥ ಎನ್ನ ಬಾಬಾ 100% 100% ಎನ್ನೊಟ್ಟಿಗೆ ಉಳ್ಳೇರು
ದಯ ಪಂಡ ಯಾನು ಪುಟ್ಟದು ಈತು ಮಲ್ಲಮಟ್ಟು ಉರಿಯಾಗ ಹಾಳು ಬಯಕದುಪ್ಪಯೇ ಕೋಪ ದ್ವೇಷ ಉಪ್ಪುಜಿ ಎಂಕಿಂಚಿನಲ್ಲ ಏರ್ದಾನ ಪಂಡಲ ಆನ್ ದ ಸ್ಪಾಟ್ ದಿಪ್ಪೆ ಯಾನ್ ರಿವೆಂಜ್ ದಿಪ್ಪುಜೆ ಕೋಪ ಮನ್ಪುಜೆ ಜಲಸಿ ಮನ್ಪುಜೆ ಹೇಟ್ ಮನ್ಪುಜೆ ನಮಕ್ ಭೂಮಿಗೆ ಕಂತಿ ಬಕ್ಕ ನಮ್ಮ ಎಡ್ಡೆ ರೀತಿಡು ಒಂಜಿ 4 ದಿನದ ಬಾಳ್ವೆ ಅಂಡಲ್ಲ ಒಂಜಿ ಎಡ್ಡೆ ರೀತಿಡು ಬದುಕದು ತುಪ್ಪೋಡು 10 ಜನ ಪನ್ನೋಡು ಎಡ್ಡೆ ಕೊಂಚು ಪಣ್ಣದು ಬಾಯಿ ಬಡಬಡೆತ್ತಿನಕಲು ಮನಸ್ಸಿಡು ಪ್ಯೂರ್ ಸೋಲಾದ ಉಪ್ಪಿರಕಲು ಎಡ್ಡೆ ಉಪ್ಪಿರಕಲು ಈ ಮುರುಮುರು ಪನ್ನೊಂದು ಉಪ್ಪಿರತ್ತ ಹಿ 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 ಇಂದ ನಾಟಕ ಇವತ್ತಿಲ್ ಅಂಚಿನಕಲು ಒಂಜಿ ಹೆಜ್ಜೆಗೆ ನಂಬೋಚಿ ಎಂಕಲಂಚಿನಕಲು ಕೋಪದಕಲು ಅವೇನು ಆನ್ ದ ಸ್ಪಾಟ್ ಟಪ್ ಅಂದದಿಪ್ಪ ಫೊಗೆಟ್ ಇಟ್ ಲೆಟ್ ಇಟ್ ಗೋ ನಿಕುಲು ಏರೇನ ತೂದುಪಾರು ಮ್ಯಾನಿಫೆಸ್ಟೇಷನ್ದ ಹೀಲರ್ಸ್ನ ಅಕುಲು ಉಂಡತ ಅಕುಲು ಅವೇನು ರಿವೆಂಜಿನ ದ್ವೇಷನ ಮನಸ್ಸುದಲ್ಲ ಇದೀದು ಕುಲ್ಲು ಜೇರು ಈ ದ್ವೇಷ ಅಸೂಯೆ ಕೋಪ ಮದ ಮತ್ಸರ ಮನಸ್ಸುದಲ್ಲ ದೀಂಡಾಂಡ ಎಂಕುಲು ಮಂಕುನಂಚಿನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಎಂಕ್ಲೆಗೆ ಎಫೆಕ್ಟ್ ಆಪುಜಿ ಇತ ಯಾನೇ ಮೂಲು ಉರಿಯನ ಮಿತ್ತು ದ್ವೇಷ ಮದ ಮತ್ಸರ ದೀಂಡಾಂಡ ಎನ್ನ ಪಾಸಿಟಿವ್ ವೈಬ್ರೇಷನ್ ಅಡೆಗೆ ನೆಗೆಟಿವ್ ಆಂಡು ಎನ್ನ ನೆಗೆಟಿವ್ ವೈಬ್ರೇಷನ್ ಉಪ್ಪುನಾಗ ಯಾನು ಎದುರ್ದಕ್ಲಿಗೆ ಎಂಚ ಕಲ್ಪ ಅದು ಕೊರ್ರೆ ಆಪುಂಡು ಸೊ ಎದುರ್ದಕ್ಲಿಗ್ಲ ರಿಸಲ್ಟ್ 0 ಐಕ್ಕೋಸ್ಕರ ಯಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಬಂದು ಕೊಪ್ಪಿನ ದಿನಲ್ಲ ಫ್ರೈಡೇ ಅದು ಉಪ್ಪುನು ಯಾನು ಕುಲ್ಲುನಗಲ ಯಾನು ಈ ಮಿಡ್ ಪಾಸಿಟಿವ್ ಅದು ಕೊರ್ನ ಮಾತ್ರ ಎದುರ್ದಾಗ ಒಂಜಿ ರಿಸಲ್ಟ್ ಬರ್ಪುನು ಎಸ್ ಬಕ್ಕ ಒಂಜಿ ರಡ್ಡನೆ ಪಂಡ ಲಾ ಆಫ್ ಅಟ್ರಾಕ್ಷನ್ದ ಬಗ್ಗೆ ಯೂನಿವರ್ಸ್ದ ಬಗ್ಗೆ ಮ್ಯಾನಿಫೆಸ್ಟೇಷನ್ದ ಬಗ್ಗೆ ಕಂಪ್ಲೀಟ್ ಅದು ನಾಲೆಜ್ ಬೋರ್ಡು ಐಕ್ ಪನ್ಪಿನಿ ಎಜುಕೇಷನ್ ಈಸ್ ಇಂಪಾರ್ಟೆಂಟ್ ಅಂದು ಒಂಚೂರಣ್ಣಲ್ಲಿ ಒಂಜಿ 10th ಕಲ್ತದ್ದು ಇತ್ತಿನಾಂಡಲ್ಲ ಒಂಜಿ ಗೂಗಲ್ಡು ಸರ್ಚ್ ಮಂತದ್ದು ಅತ್ತನಾಂಡ ವಾಯ್ಸ್ ಮೆಸೇಜ್ ಕೊರ್ ಲೈಟ್ ಇತ್ತೆ ವಾಯ್ಸ್ ಮೆಸೇಜ್ಲ ಬರ್ಪುನು ಮೊಬೈಲ್ಡು ಲಾ ಆಫ್ ಅಟ್ರಾಕ್ಷನ್ ಅಂದರೆ ಏನು ಯೂನಿವರ್ಸ್ ಅಂದರೆ ಏನು ಮ್ಯಾನಿಫೆಸ್ಟೇಷನ್ ಅಂದರೆ ಏನು ಕಂಪ್ಲೀಟ್ ಅದು ಕ್ಲಿಯರ್ ಆದ ಬರ್ಪುನು ಬಕ್ಕಲ ನೆತ್ತ ಬಗ್ಗೆ ಕಂಪ್ಲೀಟ್ ಅದು ತೆರಿಯೋಡಾಂಡ ಸೀಕ್ರೆಟ್ ಪನ್ಪಿನ ಒಂಜಿ ಬುಕ್ ಬರ್ಪುನು ಲೈಬ್ರರಿಡು ತಿಕ್ಕೊಂಡು ನಿಕ್ಲೆಗವು ಅತ್ತನಾಂಡ ನಿಕ್ಲು ಆನ್ಲೈನ್ ಕಂತದ್ದು ಓದುಲೆ ನಮ್ಮ ಒಂಜಿ ಸಬ್ಕಾನ್ಷಿಯಸ್ ಮೈಂಡ್ ಏತ್ತು ವರ್ಕ್ ಆಪುಂಡು ಅವೇನು ಪೂರ ಆ ಒಂಜಿ ಬುಕ್ಕುಡು ಬರೆದುಪ್ಪುಂಡು ಎನ್ನ ಎತೋ ಒಂಜಿ ಕ್ಲೈಂಟ್ ನಕಲು ದೆತ್ತೊಂದೆರ್ಗೆ ಎನ್ನ ಪರಿಚಯ ಆಪಿನ ತುಂಬಿ ಅಕ್ಲೆಡು ಉಂಡವು ಆಂಡ ಎಂಕೊಂಜಿ ಬಾಬನ ಮಂದಿರಡು ಒಂಜಿ ಪುಂಜು ತಿಕ್ಕದಿತ್ತು ನೆಂಡಲ ಉಂಡವು ಬುಕ್ಕು ಆಂಡ ಎಂಕ ಐತ ತರೆಬಾರ ಗೊತ್ತುಜ್ಜಿಂದು ಗೊತ್ತಾಂಡ ಸೊ ಎಂಕುಲು ಪೂರ ಒಂದು ಹೀಲರ್ಸ್ ನೆತ್ತ ಬಗ್ಗೆ ಎಂಕ್ಲೆಲ್ಲ ಎಂಕುಲು ಎಕ್ಸ್ಪೆಕ್ಟ್ಲ ಮಂತದುಪ್ಪು ಎಂಕುಲು ಹೀಲರ್ಸ್ ಆಪ ಒಂಜಿ ಲಾ ಆಫ್ ಅಟ್ರಾಕ್ಷನ್ ಒಂಜಿ ನಾಲೆಜ್ 10 ಜನಕ್ಕೆ ಕಲ್ಪಾದು ಕೊರ್ಪ ಬಂದದ್ದು ಎಂಕುಲ್ಲ ಎಕ್ಸ್ಪೆಕ್ಟ್ ಮಂತದುಪ್ಪುಜ ಆ ಡಿವೈನ್ ಟೈಮಿಂಗ್ ಬಂದಾಗ ಎಂಕುಲು ಒಂಜಿ ಹೀಲರ್ಸ್ ಲಕ್ಕನೆ ಒಂಜಿ ಉದ್ಭವ ಆಪಿನಿ ಸೊ 10 ಜನಕ್ಕೆ ಎಂದ ಎತೋ ಜನ ಕಲ್ತಿದಿನಕಲು ಯಾನು ಫಸ್ಟ್ ಫ್ರೀ ಆದ ಕಲ್ಪ ಒಂದಿತ್ತೆ ಎನ್ನ ಎತೋ ಜನಕ್ಕೆ ಕ್ಲೈಂಟ್ ನಕಲ ಫೀಡ್ಬ್ಯಾಕ್ ಪಾಸಿಟಿವ್ ಆದ ಇತ್ತೀನಿ ಅಕಲ ಯಾನು ಕಮ್ಯುನಿಟಿ ಪೋಸ್ಟ್ಲ ಪಾಡ್ದೆ ಸೊ ಅಕ್ಲೆಗೆ ಪೂರ ಫ್ರೀ ಆದ ಕಲ್ತದ್ದು ನಕಲು ಬತ್ತದು ಎಂಕ್ ಕಮೆಂಟ್ಸ್ ಪಾಡೋರು ಇಂಚ ಎಸ್ ಅಕ್ಕ ಎಂಕುಲು ಈ ಒಂಜಿ ಟೆಕ್ನಿಕ್ ಎಂಕ್ಲೆಗೆ ಹೆಲ್ಪ್ ಆತನು ಎಂಕುಲು ಇಂಚಿನ ಒಂಜಿ ಡ್ರೀಮ್ ವಿಶ್ ಫುಲ್ಫಿಲ್ ಆತನು ಪಂಡದು ಸೊ ಎಂಕಲ ಒಂಜಿ ಜಲಸಿ ಮಂತದ್ದು ಮೊಕ್ಲಿಗೆ ದ್ಯಾಗ್ ಮಾರೆ ಕಲ್ಪದು ಕೊರಡು ಎಂಕ್ ಗೊತ್ತುನತ ಯಾವ ಮೊಕುಲ್ ಪುರ ದ್ಯಾಗ್ ಕಲ್ತದು ಮೊಕ್ಲೆ ಪುರ ದ್ಯಾಗ್ ಬೋರ್ಡು ಒಂದು ಪುರ ದ್ಯಾಗ್ ಮೊಕುಲ್ ಪುರ ಹೆಚ್ಚಿನ ಮನ್ಪೋಡು ಪಂಡದ್ದು ಎಂಕ್ ಮನಸ್ಸಿಡು ಅಂಚಿನ ಏಪಲ ಅಭಿಪ್ರಾಯ ಬರ್ಪುಜಿ ದಯ ಪಂಡ ಈ ಒಂಜಿ ಕಲ್ಪ ಇರಲ ನಮಕೊಂಜಿ ಗುರುಬಲನ ಉಂದುಪ್ಪೋಡು ಒಂಜಿ ಗುರುಬಲ ಸ್ಟ್ರಾಂಗ್ ಉಪ್ಪೋಡು ರಡ್ಡನೆ ಡಿವೈನ್ ಪಂಡಲ ದೇವೇರು ಗೊತ್ತಾಂಡ ಬಕ್ಕ ಯಾನು ದೈವ ದೇವರಿನ ಆತ್ ನಂಬುವನು ಯಾನು ನಮ್ಮುನ ಮಂತ್ರದೇವತೆ ಯಾನು ನಮ್ಮುನ ಅಪ್ಪೆ ಕಟಿಲ್ದಪ್ಪೆ ಈ ಪೂರ ಶಕ್ತಿಲೇನು ಯಾನು ನಂಬುವೆ ಆ ಶಕ್ತಿಲಿತ್ತಿನೆಟ್ಟಿಗೆ ನಾನು ಈತ ನೆಟ್ಟ ಎನ್ನೊಂಜಿ ಆತು ಎಡ್ಡೆಡು ರೀತಿಡುಲ್ಲೆ ಇನಿಕ್ 14 ಸಾರ ಪಂಡಲ ಎನ್ನೊಂಜಿ ಗುಣನ ತೂದು ಬೈದಿನಕ್ಲಾಕುಲು ಸೊ ನಮ್ಮ ಒಂಜಿ 4 ದಿನ ಬದುಕುನಾನಲ್ಲ ಒಂಜಿ 10 ಜನಕ್ಕೆ ಹಾಳಾಪಿಲಕ ಬೈಕೊನ ಹತ್ತು 10 ಜನಕ್ಕೆ ಎಡ್ಡೆ ಹಾಪಿಲಕ ಬೈಕದು ತುಪ್ಪೋಡು ಜೀವಿಸದು ತುಪ್ಪೋಡು ಇತ್ತೆ ಎತೋ ಜನಕ್ಕೆ ಪಾಪ ಹೈಯೆಸ್ಟ್ ಎಂಕು ಬರ್ಪಿನಿ ಕಮೆಂಟ್ಸ್ ಜಸ್ಟ್ ಒಂಜಿ ಅನ್ನೊಂಜಿ ಪಂಡ ಆಜಿ ತಿಂಗಳೊಡು ತಿಂಚಿ ಅನ್ನ ಒಂದು ಫ್ರೀ ಬರೋದುಂಡು ಸ್ವಿಚ್ ಕೋಡು ಅಂಚಿನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ 355 ಅವು ಪೂರ ಐಟ್ ಬೈದಿನಂಚಿನ ರಿಸಲ್ಟ್ ಎತೋ ಜನ ಪಾಡ್ದೇರು ಸೊ ನಮ್ಮ ಮುಲ್ಪ ಉಲೈ ಪ್ಯೂರ್ ಸೋಲಾದ ಒಂಜಿ 10 ಜನಕ್ಕೆ ಆಗ ಒಂಜಿ ವಿದ್ಯೆನ ಕಲ್ಪಾದ ಕೊರ್ನಾಗ ನಮಕ್ ಗುರುಬಲ ಖಂಡಿತ ಉಪ್ಪೇರು 100% ಸಹ 100% ಅವು ಒಂಜಿ ಕರೆಕ್ಟ್ ಓಕೆ
ಸೊ ಇಂಕ ಪ್ರತಿ ಒಂದು ಇನ್ಸಿಡೆಂಟ್ ಎಲ್ಲ ತೋಜಾದ ಕೊರ್ಪುನು ಎನ್ನ ಬಾಬಾ ಗುರುವಾರದ ದಿನ ಇಂಕ ಪ್ರತಿ ಒಂದು ಇನ್ಸಿಡೆಂಟ್ ತೋಜದ ಬರ್ಪುನು ಓಕೆ. ಸೊ ಅಂಚ ಓಕೆ ಇತ್ತೆ ಅವು ಕ್ಲಿಪ್ಪಿಂಗ್ಸ್ ಎಲ್ಲ ಪಾಡುವೇನು ಅವು ತಾರಾಯ್ದ ಒಂದು ಕ್ಲಿಪ್ಪಿಂಗ್ಸ್ ಎಲ್ಲ ಪಾಡುವೇನು ತುಲೆ ಮಿಟ್ಲಿಡಿತ್ತೆ ಬರ್ಪುನು ತೂಲೆ ವಾಸನೆ ತುಲೆಂದೆ ಎವಿಲ ಇತ್ತು ನಂದೆ ಇಂಚೆನೆ ಹಾಕೊಂಡು ತುಲೆ ಲಾಸ್ಟ್ ಟೈಮ್ ಎಲ್ಲ ಇಂಚೆನೆ ಇತ್ತನೆ ಬಾ ವಾಸನೆದು ತೂಲೆ ಇಡೀ ಕುರಿದನು ಎಪ್ಪೋ ಅಂದ್ರೆ ಒಂದು ನಾನು ಎವಿಲ ಇದ್ದ ಪಾಡ್ದೆ ಕೈಕ್ ತುಲೆ ನಮಕ್ ಕಣ್ಣ ದೃಷ್ಟಿ ಇತ್ತನ ತುಲೆ ಎಂಚಿನ ಅವಸ್ಥೆ ಹಾಕೊಂಡೊಂದು ಇಡೀ ವಾಸನೆ ಕುರಿದು ಹೋಗ್ತೀನಿ ಬಾ ವಾಸನೆ ತುಯ್ಯರ ಒಂದು ಕುರಿಪೋತಿನ ತಾರ ಇದ್ದ ಇಡೀ ವಾಸನೆ ಪಂಡ ಆತ ತೆಟ್ಟು ವಾಸನೆ ಲಾಸ್ಟ್ ಟೈಮ್ಲ ಇತ್ತನು ಫುಲ್ಲು ಕಪ್ಪು ಬಂಡ ಕಣ್ಣೀರು ಮಜ್ಜಿದ ನೀರು ಉಣ್ಣತ ಅಂಚೆನೆ ಇತ್ತನು ತಾರ ಇಡು. ಈ ಸಲ ನೈಕೋಸ್ಕರ ನಿಕ್ಲೆಗೂ ತೂಪೇರಿಗೋಸ್ಕರ ತೆತ್ತೀನಿ 102ನೇ ಸಲ ನಿಕುಲಿತ್ತೆ ಎನ್ನಲೆ ಎಂಕ್ ಏತ್ ಹೆವಿ ಕಣ್ಣ ದೃಷ್ಟಿಪ್ಪು ಏತ್ ಕೊಟ್ಟ ದೃಷ್ಟಿಪ್ಪು ಎಂಚಿನ ಎವಿಲ ಉಪ್ಪು ಬಣ್ಣದು ಐಕೋಸ್ಕರ 2 ಸಲ ಎನ್ನ ಕೈಕ್ ಪಾಡ್ದಿನ ಬ್ರೇಸ್ಲೆಟ್ ಕಟ್ಟಾದಿತ್ತನು ಇತ್ತೆ ಈ ಸಲ ಕೂಡ ತುಲಿ ಪಾಡ್ಯಾನ್ ರೈಟ್ ಸೈಡ್ ಪಾಡ್ಯ ಒಂದು ಪಾಡ್ದಾಯ್ ಬಕ್ಕ ಇನಿ ಎಂಕು ತೋಜದು ಬತ್ತಿನ ತುಲಿ ಇಡೀ ಕುರಿದಿನ ಇಡೀ ಅಟಿಲ್ಕೋನೆ ನಾದೊಂದುಂಡು ಒಂಜಿ ವೇಳೆ ಮಿನಿ ತೆಟ್ಟಾದಿತ್ತು ನಾಡ ಒಂಜಿ ಸೈಡ್ ತುಂಡು ತೆಟ್ಟಾದುಪ್ಪುಂಡು ಬಕ್ಕ ಒಂತೆ ಒಂದು ಕನ್ನೇರ್ಲಕ ಬತ್ತದುಪ್ಪುನು ಆಂಡ ಒಂದು ನಮಕು ಹೆವಿ ಕಣ್ಣ ದೃಷ್ಟಿ ಇತ್ತು ನಾನು ನೋಡತಾ ಇಡೀ ಸಪ್ಪೈ ನೀರೇವು ಇಡೀ ನೀರೇ ಆತು ಹೆವಿ ಉಂಡೆಂಕ್ ಐಕೋಸ್ಕರ ಅನ್ಬಕ್ಕ ಕೂಡ ಈ ಸಲ ಕೂಡ ಕೈಕ್ ಪಾಡಿಯನ್ ಕಣ್ಣ ದೃಷ್ಟಿದ ಪಾಡಿಯೆ ತೂಲೆ ಏರು ಎಂಚಿನನೇ ಮನ್ಪಾಡು ಒಂಜ ಎವಿಲ ಐಪಣ್ಣ ಒಂದಿ ಸೈತಿನದೆಲ್ಲ ಉಪ್ಪುಂಡು ಅತ್ತು ನನ್ನ ನರಮನ್ ಉಪ್ಪುಂಡು ನರಮನಿ ನಮಕ್ ಮಾಟ ಮಂತ್ರ ಮನ್ಪಡು ಇಜ್ಜಿ ದೂರೋಡು ಉಂತುದೇ ಖಾಲಿ ಒಂಜಿ ನಮ್ಮ ಬಗ್ಗೆ ನೆಗೆಟಿವ್ ಎನ್ನಲ್ಲ ನಮಕ್ ಈ ಮೇಟ್ ಎಫೆಕ್ಟ್ ಆಪುಂಡೆ ಅವು ಈ ತಾರೆದ ಮುಖಾಂತರ ಅತ್ತು ನನ್ನ ಕೈಟ್ ದೀವೊಂದಿತ್ತಿಲಕ ನಮ್ಮ ಕೈಟ್ ಕಣ್ಣ ದೃಷ್ಟಿದ ತಾಲದ ಬೂರುನು ದೇವರನ ದಾರ ಕಟ್ಟಾದ ಬೂರುನು ಒಂದು ಪೂರ ಐತ ಸಿಂಪ್ಟಮ್ ಓಕೆ. ಸೊ ಎಂಕ್ ಪನ್ನಗನೆ ಒಂಥರ ಮೈ ವೈಬ್ರೇಷನ್ ಬರೋದುಂಡು ಪಂಡ ಆತು ಹೆವಿ ಉಂಡು ಎಂಕ್ ಗೊತ್ತಣ್ಣ. ಈವನ್ ಕ್ಲಿಪ್ಪಿಂಗ್ಸ್ ಆಯ್ಬೇಕಾ ಕಾರ್ಮಿಕ್ ಸೈಕಲ್ದ ಪನ್ಪೇನ್ ಇತ್ತೆ ಮಸ್ತ್ ಜನ ಕಾರ್ಮಿಕ್ ಸೈಕಲ್ದ ಕೇಂದಿತ್ತೇರು. ಸೊ ಕಾರ್ಮಿಕ್ ಸೈಕಲ್ದ ದಾದಂತ ಪನ ಐಡ್ ದುಂಬೊಂಜಿ ಕೊಡೊಂಜಿ ಪನ್ಪೇನ್ ಪಾಪ ಎನ್ನೊಂಜಿ ಕ್ಲೈಂಟ್ನ ಆ ಕ್ಲೈಂಟ್ ಎಂಡ ಆ ಕೋರ್ಸುದಲ್ಲ ದೆತ್ತೊಂದಿಜ್ಜಾಂಡು ಜಸ್ಟ್ ಒಂಜಿ ಎಂಡ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂದಿನ ಓಕೆ. ಸೊ ಫಿನಾನ್ಷಿಯಲಿ ಮಸ್ತ್ ಅಕ್ಲು ಸೋತು ದಿತ್ತೇರಿಗೆ ಅಂಚ ಪಂದಿತ್ತೇರು ಓಕೆ. ಎನ್ನೊಂಜಿ ಸ್ಪೆಷಾಲಿಟಿ ದಾದಂತ ಪನ್ನಗ ಎನ್ನ ಕ್ಲೈಂಟ್ ನಕ್ಲು ಬಕ್ಕ ಒಂಥರ ಎನ್ನ ಫ್ಯಾಮಿಲಿ ಮೆಂಬರ್ ಲಕನೇ ಆಪೇರು ಎನ್ನ ಆ ಪೊಣ್ಣು ಅಕ್ಕಂದಿಲೆಪ್ಪುನು ಮಸ್ತ್ ಮೋಕೆ ಮನ್ಪಲ್ ದೀಪಿ ಸುವರ್ಣ ಪಣ್ಣದು ಓಕೆ. ಸೊ ಆಲು ಪಾಪ ಪೊಣ್ಣು ಮುರಣಿ ದಿಂಚಿ ಅಕ್ಲ ಒಂಜಿ ಕಣ್ಣನಿ ಒಂದೆ ಡಕ್ಕೆ ಅಕ್ಲನಿ ಒಂಜಿ ಸ್ವಂತ ಮೀನದ ಒಂದು ಉಂಡು. ಸೊ ಮುರಣೀರು ದಿಂಚಿ ಅಲ್ಲಿ ಪನೊಂದುಲ್ಲಲ್ ಅಕ್ಕ ಬತ್ತದ ಮೀನು ಕೊನೊಲ್ಲಿ ಅಂಜಲುಂಡು ಮಾಂಜಿಂಡು ಪನೊಂದುಲ್ಲಲ್ ಪಾಪ ಮುರಣೀರು ದಿಂಚಿ ಪನೊಂದುಲ್ಲಲ್ ಎಂಕ್ ಎನ್ನ ಕ್ಲೈಂಟ್ ನಕ್ಲು ಫ್ರೀ ಕೊರಿಯರ್ ಪಣ್ಣದು ಬಲ್ತೊಂದು ಪೋಪಿನ ಜನ ಯಾನತ್ ಎಂಕ್ ಏರ್ನಲ ಧರ್ಮಗು ತಿಕ್ಕುನು ಪಣ್ಣದು ಉಡಸುನ ಜನಲ ಯಾನತ್ ಅಲ್ಲ ಒಂಜಿ ಯಾನ್ ಸ್ಕ್ರೀನ್ ಶಾಟ್ ದೆತ್ತದು ಕೊರ್ಪೆನ್ ತುಲೆ ನಿಕ್ಲೆಗ ಐಟ್ ಒಂಜಿ ಒಂದು ಮೆಸೇಜ್ ಆ ಪೊಣ್ಣು ಪಾಪ ಮುರಣೀರು ದಿಂಚಿ ಪನ್ನೊಂದು ಬಲ್ಲೆ ಅಕ್ಕ ಪ್ಲೀಸ್ ಅಕ್ಕ ಡಕ್ಕೆಡ್ ಬರ್ತದೆ ಕಲೆಕ್ಟ್ ಮನ್ಪಲೆಕ್ಕ ಮೀನು ಪಣ್ಣದು ಇರಗೆ ಡಿಸ್ಕೋ ಮೀನು ಇಷ್ಟನಕ್ಕ ಅಂಜಲುಂಡು ಮಾಂಜಿಂಡು ಪಣ್ಣದು ಪಾಪ ಪನ್ಪುನ್ ಬೊಕ್ಕ ಮುರಣಿ ಕೂಡ ಪಂಡಲ್ ಬಲ್ಲೆಕ್ಕ ಪ್ಲೀಸ್ ಡಕ್ಕೆ ಕಾಣಲ್ಲ ಬಲ್ಲೆ ಇಜ್ಜಿನಾಡು ಈರು ಓಲುಲ್ಲರ ಅಲ್ಪಾಣಲ್ಲ ಬರ್ತದೆ ಕೊರ್ಪೆಕ್ಕ ಬಲ್ಲೆ ಅಕ್ಕ ಅಂದು ಪಂಡ ಯಾನು ಗುರುವಾರ ಶುಕ್ರವಾರ ಯಾನು ತಿನ್ಪುಜೆ ಮೀನು ತಿನ್ಪುಜೆ ಯಾನು ಪಂಡೆ ಎಂಕ್ ಫ್ರೀದ ಬುಡ್ಚಿ ಯಾನು ಕಾಸು ಕೊರ್ದಿತ್ತನು ಎಂದು ಬುಡ್ಚಕ್ಕ ಅಂಚಪ್ರ ದಾಲ ಬುಡ್ಚಿ ಅಲ್ಲ ಉಂಡು ಮೆಸೇಜ್ ಅನ್ನಿಟ್ಟು ಪಾಡುವೆನು ಅಂಚಿನ ಪ್ಯೂರ್ ಸೋಲುದಕ್ಕಲು ಲ ಉಲ್ಲೆರು ದ್ಯಾಗ್ ನಮಕ್ ಪ್ಯೂರ್ ಸೋಲುದಕ್ಕಲು ತಿಕ್ಕುನು ದಯಪಣ ನಮ್ಮ ಮಂತಿನ ಎಡ್ಡೆ ಕಾರ್ಯಗ ನಮಕ್ಲ ಅವೇ ಟೈಪ್ದ ಜನಕ್ಕಲು ಕನೆಕ್ಟ್ ಆಪಿನಿ ಅಲೆಗ್ ಎಂಕ್ ಫ್ರೀ ಕೊರಡು ಉಂಡ ದಯಪಂಡ ಅಲೆಗ ಆಮಿಟ್ಟು ಪಾಸಿಟಿವ್ ರಿಸಲ್ಟ್ ಬತ್ತಿನೆಟ್ಟು ಆ ಪೊಣ್ಣು ಎಂಕ್ ಲೆತ್ತದು ಮೋಕೆಡು ಕೊರನುಂಡು. ಈ ಒಂಜಿ ಪಾತೆರನೆ ಅನ್ನ ಯಶೋದಮ್ಮಡಲ ಪಂಡೆ ಬಾಂಬೆದಮ್ಮಡಲ ಪಂಡೆ ಅನ್ನು ಆತು ಮೋಕೆದಕ್ಲು ಉಪ್ಪೆರು. ಸೊ ನಿಕ್ಲ ಆ ಒಂಜಿ ಪ್ರೀತಿ ಬೆಲೆ ಕಟ್ಟೆರ ಆವಂದಿನ ಆ ಪ್ರೀತಿಗೆ ಅನ್ನು ಸದಾ ಋಣಿಯದುಪ್ಪೆ ಬೊಕ್ಕ ಈ ವಿದ್ಯೆ ನನಲಾತ ಕಲ್ಪವೇನು ನೆತ್ತ ಬಗ್ಗೆ ನಾಲೆಜ್ ಇಜ್ಜಿನಾಂಡ ಕೆಲದಕ್ಲೆಗ್ ದಾದ ಲಾ ಆಫ್ ಅಟ್ರಾಕ್ಷನ್ ದಾದ ಯೂನಿವರ್ಸ್ ದಾದ ಮ್ಯಾನಿಫೆಸ್ಟೇಷನ್ ಉನ್ನೇನು ಒಂಜಿ ಗೂಗಲ್ ಸರ್ಚ್ ಮಂತ ತೂಲೆ ಗೂಗಲ್ ಬ್ಯೂಟಿಫುಲ್ ಆದ ಬರೆದುಪ್ಪುಂಡು ಅಂಚೆನೆ ಒಂಜಿ ಯೂಟ್ಯೂಬ್ಡ್ಲ ಸರ್ಚ್ ಕೊಡ್ದು ತೂಲೆ ಲಾ ಆಫ್ ಅಟ್ರಾಕ್ಷನ್ ಅಂದ್ರೆ ಏನು ಯೂನಿವರ್ಸ್ ಅಂದ್ರೆ ಏನು ಸರ್ಚ್ ಕೊಡ್ದು ತೂಲೆ ಓಕೆ.
ಸೊ ಅಂಚ ಓಕೆ ಇತ್ತೇನು ಕಾರ್ಮಿಕ್ ಸೈಕಲ್ದ ಪನ್ಪೇನು ಲಾಸ್ಟ್ ಟೈಮ್ ಏನು ಟ್ವಿನ್ ಫ್ಲೇಮ್ದ ಪಂದಿತ್ತೇನು ಈ ಸಲ ಏನು ಕಾರ್ಮಿಕ್ ಸೈಕಲ್ದ ಪನ್ಪೆ ಕಾರ್ಮಿಕ್ ಸೈಕಲ್ ದಾದಂದು ಪನ್ನಗ ನಿಕುಲು ಲಾಸ್ಟ್ ಪಂಡ ನಿಕಲ್ನ ದುಂಬುದ ಜನ್ಮಡು ದಾದಾಂಡಲೊಂಜಿ ಕರ್ಮ ಮಂತದಿತ್ತನಾಂಡ ಅವು ಅಲ್ಪ ಅಡೆಗೆ ಸ್ಟಾಪ್ ಆದಿತ್ತನಾಂಡ ನಿಕುಲು ಇತ್ತೆ ಪೋಯಿನ ಜನ್ಮಡು ನಿಕುಲೊಂಜಿ ಎಂಚಿನ ಆ ಒಂಜಿ ಜೀವಡಾಂಡಲ ಉಪ್ಪರು ಓಕೆ ಆ ಒಂಜಿ ಜನ್ಮಡು ನಿಕ್ಲೇನು ಅವು ಇನ್ಕಂಪ್ಲೀಟ್ ಆದ ಉಪ್ಪುಂಡು ಸೊ ಅವು ಇತ್ತೆ ನಿಕ್ನ ರನ್ನಿಂಗ್ ಕಾರ್ಮಿಕ್ ಸೈಕಲ್ ಕಂಟಿನ್ಯೂ ಆಪುಂಡು ಆ ಒಂಜಿ ಜನ್ಮಡು ಇನ್ಕಂಪ್ಲೀಟ್ ಆದಿತ್ತನಡ ಆ ಒಂಜಿ ಕಾನ್ಸೆಪ್ಟ್ ಅಲ್ಪನೆ ಸ್ಟಾಪ್ ಆದು ಈ ಒಂಜಿ ಜನ್ಮಡು ನಿಕ್ಲಿಗೆ ತಿಕ್ಕೊಂಡು ಕಾರ್ಮಿಕ್ ಸೈಕಲ್ ದಾದಂದು ಪನ್ನಗ ನಿಕ್ಲೆಗ್ ಕಾರ್ಮಿಕದ ಬಗ್ಗೆ ಲೆಸನ್ ತೆರಿಪಾಯರಂದು ನಿಕ್ಲ ಲೈಫುಡು ಏರಾಣೊಂಜಿ ಪರ್ಸನ್ ಬರ್ಪುಂಡು ಅವು ಕಂಡನೆ ಆದುಪ್ಪು ಫ್ರೆಂಡ್ ಆದುಪ್ಪು ನಿಕ್ಲ ಎಫ್ಐಆರ್ದ ಬಾಯ್ ಫ್ರೆಂಡ್ ಆದುಪ್ಪು ಅತ್ತ ನನ್ನ ಗರ್ಲ್ ಫ್ರೆಂಡ್ ಆದುಪ್ಪು ಅತ್ತ ನಾಡ ನಿಕ್ಲು ಆಫೀಸಿಡ್ ವರ್ಕ್ ಮನ್ಪುನ ಸ್ಟಾಫ್ ಆದುಪ್ಪು ಕೊಲೀಗ್ಸ್ ಆದುಪ್ಪು ಓಕೆ ಸೊ ಈತ್ ಜನ ನಿಕ್ಲ ಲೈಫುಡ್ ಬರ್ಪಿನ ಪಂಡ ನಿಕ್ಲೆಗೊಂಜಿ ಲೆಸನ್ ಕಲ್ಪಾಯರನ್ನು ಬರ್ಪಿನ ದೇ ಪಂಡ ನಿಕುಲು ಪೋಯಿನ ಜನ್ಮಡು ನಿಕುಲು ಆ ಕರ್ಮ ಅರ್ಧದ ಇಚ್ಚಿನಾಡ ಕರ್ಮ ಅವೇನು ಈ ಒಂಜಿ ಜನ್ಮಡು ನಿಕುಲು ಕಾರ್ಮಿಕ್ ಸೈಕಲ್ ಅದು ಪುನರಾವರ್ತನೆ ಆಪಿನಿ ಅಪ್ಪಗ ನಿಕ್ಲೆಗ್ ಆ ಒಂಜಿ ಕಾರ್ಮಿಕ್ ಸೈಕಲ್ ದಕುಲು ನಿಕ್ಲೆಗ್ ಕನೆಕ್ಟ್ ಆಪೇರು ಕನೆಕ್ಟ್ ಆಯ್ಬಕ ನಿಕ್ಲೆಗ್ ಲಡಾಯಿ ಆಪಿನಿ ಕೋಪ ಆಪಿನಿ ಟಾರ್ಚರ್ ಹಾಕುನು ಪತ್ತು ಇದೇ ಟೈಪ್ದ ಜನಕ್ಕಳು ನಿಕ್ಲೆಗ್ ತಿಕ್ಕುನು ಅಡೆಗ್ ಬ್ರೇಕ್ ಆಫ್ ಆಂಡು ಅತ್ತ ನಾಡ ಫ್ರೆಂಡ್ಸ್ ನಕಲು ಇತ್ತು ನಾಡ ಪೊಣ್ಣು ಆದು ಪೇರ್ಲೆ ಫ್ರೆಂಡ್ಸ್ ನಕಲು ಅತ್ತ ನಾಡ ಆಣ ಆದು ಪೇರ್ಲೆ ಯಾವು ಪನ್ರೆ ಆಪಿಜಿ ಸೊ ನಿಕ್ಲೆಗ್ ಅಲ್ಪ ಒಂಜಿ ಬ್ರೇಕ್ ಆಫ್ ಆಂಡ ಕಟ್ಟಾಂಡ ಫ್ರೆಂಡ್ಶಿಪ್ ಕುಡೊಂಜಿ ತಿಕ್ಕುನು ಕುಡೊಂಜಿಲ ಅವೇ ಟೈಪ್ದ ಕಾರ್ಮಿಕ್ ಸೈಕಲ್ ನಿಕ್ಲೆಗ್ ಲೆಸನ್ ಏಪು ಮುಟ್ಟ ಕಲ್ತೊಂದು ಉಪ್ಪು ಜರ ಆತ ನೆಟ್ಟ ಒಂದು ಸೈಕ್ಲಿಂಗ್ ಆ ಒಂದೇ ಉಪ್ಪುಂಡು ಪುನರಾವರ್ತನೆ ಆ ಒಂದೇ ಉಪ್ಪುಂಡು ಎಂಕ್ ಪನ್ನಗನೆ ಗೂಸ್ ಬಂಪ್ಸ್ ಹಾಪುಂಡು ಪುನರಾವರ್ತನೆ ಆ ಒಂದೇ ಉಪ್ಪುಂಡು ಏಪ ಮುಟ್ಟ ನಿಕುಲು ಲೆಸನ್ ಕಲ್ಪುನ ಮುಟ್ಟ ಒಂದು ತಿರ್ಗೋಂದೆ ಪುಂಡು ನಿಕ್ಲ ಲೈಫ್ ಒಂಜಿ ಕಾರ್ಮಿಕ್ ಸೈಕಲ್ ಪೋನಾಗ ಒಂಜಿ ನಿಕ್ಲೆಗ್ ಟಾರ್ಚರ್ ಅವನು ಒಂಜಿ ಕಟ್ಟಾದ ಪೋನಾಗ ಕುಡೊಂಜಿ ತಿಕ್ಕೊಂಡು ಕೆಲದ ಕಲ್ಪನೆ ಶೇ ದೇವರೇ ಎಂಕ್ಲಿಗೆ ದ್ಯಾಮರೆ ಈತ್ ಕಷ್ಟ ಮೇಲಿಡ್ದ ಮೇಲೆ ಕಷ್ಟ ದೇ ಶೇ ಎಂಕ್ ಎನ್ನ ಕಂಡನೆ ಹಾಕುವೆರು ಕುಡೊಂಜಿ ಮದ್ಮೇನ ಅವಳು ಅಂಚಿನನೇ ತಿಕ್ಕಿನಿ ಎನ್ನ ಲೈಫುಡು ಶೇ ಎನ್ನ ಲೈಫುಡು ಏಪ ಟೈಮಿಂಗ್ ಎಡ್ಡೆ ಕೂಡ್ದು ಬರ್ಪುಂಡು ದ್ಯಾಗಂದು ಪನಗ ನಿಕುಲು ಆ ಒಂಜಿ ಪಾಠ ಕಲ್ಪನ ಮುಟ್ಟ ನಿಕ್ಲೆಗ್ ಕಾರ್ಮಿಕ್ ಸೈಕಲ್ ಪುನರಾವರ್ತನೆ ಅವೊಂದೇ ಪುಂಡು ಮಲ್ಟಿಪಲ್ ಪರ್ಸನ್ಸ್ ಬರೋಂದೇ ಪೇರು ನಿಕ್ಲ ಲೈಫುಡು ಎತ್ತು ಜನ ಎನ್ನ ಲೈಫುಡು ಯಾನು ಪಂದೆತ್ತೆ ಎನ್ನ ಲೈಫುಡು ಎತ್ತು ಜನ ಎಂಕು ಪೂರ ಬರ್ಪಿನಿ ಪೂರ ಕಾರ್ಮಿಕ್ ಸೈಕಲ್ ದಕ್ಕಲು ಬೈದೀನಿ ಆ ಕಾರ್ಮಿಕ್ ಸೈಕಲ್ ದಕ್ಕಲು ಬತ್ತಿನೆಟ್ಟು ಇನಿಕ್ ಯಾನು ಒಂಜಿ 10 ಜನಕ್ಕೆ ಒಂಜಿ ಮೋಟಿವೇಶನ್ ಮಂತೊಂದುಲ್ಲ ಯಾನು ಎಂಕ್ ಕಾರ್ಮಿಕ್ ಸೈಕಲ್ ಬತ್ತಜಿನಾಡ ಯಾನು ಲೈಫುಡು ಪಾಠ ಕಲ್ಪೆರ್ನೆ ಹೆಚ್ಚಿ ಯಾನು ಎಂಚೆತ್ತಿನ ಜನ ಎಂಚಾದು ಪೋಯೆ ಪಂಡದು ಎನ್ನ ಚೈಲ್ಡ್ಹುಡ್ದ ಫ್ರೆಂಡ್ಸ್ ನಕ್ಲು ಇದೋ ಜನ ಎನ್ನ ಈ ಒಂಜಿ ಚಾನಲ್ಡು ತೂವೊಂದುಲ್ಲೇರು ಎನ್ನ ನೇಬರ್ಸ್ ಉಲ್ಲೇರು ಸೊ ನಮಕ್ ಪ್ರತಿ ಒಂಜಿ ಪಾಠ ಕಲ್ಪೇರೆ ಕಾರ್ಮಿಕ್ ಸೈಕಲ್ ಬರೋಡೆ ಆ ಪಾಠ ಹಿಡ್ದು ನಮ್ಮ ಮಿತ್ತು ಬರೋಡಾಂಡ ಆ ಪಗ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪು ನಿಕುಲು ನಿಕ್ಲಿಗೆ ಒಲ್ಪಾಡ್ದಾಂಡಲ್ಲ ಈ ನ್ಯೂಸ್ದ ಕನೆಕ್ಟ್ ಆವು ಅತನಾಡ ಆ ಚಾನಲ್ ಆಂಡಲ್ಲ ನಿಕ್ಲಿಗೆ ಎದುರುಡು ಬರು ಅತನಾಡ ನಿಕ್ಲಿಗೆ ಆ ಒಂಜಿ ಟೈಮ್ಡ್ ಆಧ್ಯಾತ್ಮಿಕ ಜಪ್ಪುಗ ಅಂದು ಬರು ಆ ಟೈಮ್ಡ್ ನಿಕ್ಲಿಗೆ ಒಂಜೊಂಜಿ ಗೋಚರಣೆಗೆ ಬರ್ಪಿನಿ ಈ ಕಾರ್ಮಿಕ್ ಸೈಕಲ್ ಹಿಡ್ದು ಎಂಚಪ್ಪಿದೆ ಬರ್ಪಿನಿ ಒಂದು ಮಸ್ತ್ ಜನದ ಕ್ವಶ್ಚನ್ ಅದುಪ್ಪುಂಡು ಈ ಕಾರ್ಮಿಕ್ ಸೈಕಲ್ ಹಿಡ್ದು ಎಂಚಪ್ಪಿದೆ ಬರ್ಪಿನಿ ಪನ್ನಗ ಫಸ್ಟ್ ನಿಕುಲು ಇನ್ನರ್ ವರ್ಕ್ ಮನ್ಪೋಡು ಇನ್ನರ್ ವರ್ಕ್ ಎಂಚ ಮನ್ಪುನು ನಿಕ್ಲೆಗ್ ನಿಕುಲು ಸೆಲ್ಫ್ ಲವ್ ಮನ್ಪೋಡು ಫಸ್ಟ್ ನಿಕ್ಲೆಗ್ ನಿಕುಲು ಸೆಲ್ಫ್ ಲವ್ ಮಂತ್ಜಿನಾಡ ನಿಕ್ಲೆ ನಿಕುಲು ಪ್ರೀತಿ ಮಂತ್ಜಿನಾಡ ನಿಕ್ಲು ಆ ಒಂಜಿ ಕಾರ್ಮಿಕ್ ಸೈಕಲ್ ಹಿಡ್ದು ಪಿದೆ ಬಾರೆ ಸಾಧ್ಯನೇ ಇಜ್ಜಿ ಫಸ್ಟ್ ನಿಕ್ಲೆ ನಿಕುಲು ಇನ್ನರ್ ವರ್ಕ್ ಮಂತದು ನಿಕ್ಲೆ ನಿಕುಲು ಸೆಲ್ಫ್ ಲವ್ ಮಂತದು ಐಡ್ ಬಕ್ಕ ಆ ಒಂಜಿ ಉಂದೆಟ್ಟು ಮೆಡಿಟೇಷನ್ ಕುಲ್ಲೋಡು ಮೆಡಿಟೇಷನ್ ಕುಲ್ಲು ನಾಗ ಧ್ಯಾನ ಒಂಜಿ 10 ನಿಮಿಷ ಅನ್ನಲ್ಲ ಕುಲ್ಲುಲೆ ಇಲ್ಲಾಡು ಈ 10 ನಿಮಿಷ ಅನ್ನಲ್ಲ ಕುಲ್ಲುಲೆ ನಮ್ಮ ಬಾಡಿಡು 7 ಚಕ್ರಾಸ್ ಉಪ್ಪುನು ನಾನು ಆಲ್ರೆಡಿ 7 ಚಕ್ರಾಸದ ಬಗ್ಗೆಲ್ಲ ಪಂತೇನೆ ಕ್ರೌನ್ ಚಕ್ರ ಹಾರ್ಟ್ ಚಕ್ರ ಪೂರ ಪಂತೇನೆ ಸೊ ಆ ಒಂಜಿ 7 ಚಕ್ರ ಆ್ಯಕ್ಟಿವೇಟ್ ಆವೋಡು
ಕೆಲವುದಕ್ಲ ಹಾರ್ಟ್ ಚಕ್ರ ಐತಿನ ಆಕ್ಲಿಗೆ ಜಾಸ್ತಿ ಟೆನ್ಷನ್ ಬ್ರೇಕಪ್ ಆದುಪ್ಪುನು ಮಸ್ತ್ ಡಿಪ್ರೆಷನ್ ಅಂಚಪುರ ಉಪ್ಪುನು ಹಾರ್ಟ್ ಚಕ್ರ ಡಿಆಕ್ಟಿವೇಟ್ ಆದುಪ್ಪುನು. ಸೊ ಮೆಡಿಟೇಷನ್ ಕುಲುನಾಗ ನಿಕ್ಲೆ ಇನ್ನರ್ ವರ್ಕ್ ಮನ್ಪುನಾಗ ಆ ಒಂಜಿ ಪಿದೆಡ್ದು ನಿಕುಲು ಪಿದೈ ಪಾರಾದು ಬರ್ಪರು ಹೀಲಿಂಗ್ ಮೂಡುಗು ಪೋಪರ್ ನಿಕುಲು. ನೆಕ್ಸ್ಟ್ ಏನು 7 ಚಕ್ರ ಆಕ್ಟಿವೇಟ್ ಎಂಚ ಮನ್ಪುನಂದ್ಲ ಪಂದು ಕೊರ್ಪ್ಯಾನು ಎನ್ನ ಒಂಜಿ ಚಾನಲ್ಡು. ಸೊ ಅಂಚ ಆ ಒಂಜಿ ಐಡ್ದಕ್ಕ ನಿಕ್ಲೆಗ್ 7 ಚಕ್ರ ಆಕ್ಟಿವೇಟ್ ಆಪುನು ಬಾಡಿಡು. ಐಡ್ದಕ್ಕ ನಿಕ್ಲೆಗ್ ನಿಕುಲು ಪ್ರೀತಿ ಮನ್ಪುನಾಗ ನಿಕ್ಲ ಇನ್ನರ್ ವರ್ಕ್ ಉಂದು ಅನ್ನಗ ನಿಕುಲು ಸ್ಪಿರಿಚುವಲ್ ಜರ್ನಿಗೆ ಬಂದಾಗ ನಿಕ್ಲೆಗ್ ಪಾಸಿಟಿವ್ ಆದು ವೈಬ್ರೇಷನ್ ಬರ್ರೆ ಸ್ಟಾರ್ಟ್ ಆಪುನು. ಆತನಟ್ಟ ನಿಕ್ಲೆಗ್ ಟಾಕ್ಸಿಕ್ ಜನಕುಲು ನೆಗೆಟಿವ್ ಎನರ್ಜಿ ಅವು ಒಂದು ಪೂರ ಬೆಂದು ಸೋತು ಸುಣ್ಣಾದು ಉಪ್ಪರು ನಿಕುಲು ಎಂಚಿನ ಮನ್ಪೆರೆ ಪೋಂಡಲ್ಲ ನಿಕ್ಲೆಗ್ ಅವು ಕೈಪತ್ತುಜಿ ದ್ಯಾಗಂದು ಪನ್ನಗ ಟಾಕ್ಸಿಕ್ ಜನಕುಲು ನಿಕ್ಲೆಗ್ ಉಲ್ಲೇರು ನಿಕುಲೊಟ್ಟಿಗೆ ನೆಗೆಟಿವ್ ವೈಬ್ರೇಷನ್ ನಿಕ್ಲೆಗ್ ಬೊಡೊಂದು ಉಪ್ಪುನಾಗ ನಿಕ್ಲೆಗ್ ಖಂಡಿತವಾದ್ಲ ಪಾಸಿಟಿವಿಟಿ ತಿಕ್ಕುಜಿ ಲೈಫ್ಡು. ಪಾಸಿಟಿವಿಟಿ ತಿಕ್ಕುಜಿ ನಾಣ ನಿಕುಲು ಮುಟ್ಟಿನ ಪತ್ತಿನ ಪೂರ ಫುಲ್ಲು ಸುಣ್ಣನೆ ಸೋತು ಸುಣ್ಣಾದು ಕೆಲದಕ್ಕಲು ಪನ್ಪೆರೆ ಎಂಕು ಪಾಪ ಫೋನುಡು ಎಂಕ್ಲು ಸೋತು ಸುಣ್ಣಾದು ಪೋತಾ ಅಂದು ದ್ಯಾಗಂದು ಪನ್ನಗ ಟಾಕ್ಸಿಕ್ ಜನಕುಲು ನೆಗೆಟಿವಿಟಿ ನಿಕ್ಲೆಗ್ ಮೈಂಡ್ಗೆ ಪನ್ನಗ ನಿಕ್ಲ ಮೈಂಡ್ ಒಂಥರ ಗಾರ್ಬೇಜ್ ಲಕ್ಕ ಆದುಪ್ಪು. ಆ ಒಂದೇಳ್ದು ಲೆಸನ್ ಹಿಡ್ದು ಕಲ್ತದ್ದು ಬನ್ನಗ ನಿಕುಲು ಹೀಲಿಂಗ್ ಸೆಷನ್ಗೆ ಬರ್ಪಾರು. ಅಲ್ಲಿ ಪಡ್ದು ಬಕ್ಕ ನಿಕ್ಲ ಸ್ಪಿರಿಚುವಲ್ ಜರ್ನಿ ಸ್ಟಾರ್ಟ್ ಆಪು. ಐಡ್ದಕ್ಕ ಒಂಥರ ನಿಕ್ಲಿಗೆ ನಿಕುಲೆ ಹ್ಯಾಪಿನೆಸ್ ಇರುಪ್ಪರು. ಐಡ್ದಕ್ಕ ನಿಕ್ಲ ಲೈಫ್ಡು ಬದಲಾವಣೆ ಆಪಿನಿ. ಐಡ್ದಕ್ಕ ನಿಕ್ಲಿಗೆ ಡಿವೈನ್ ಟೈಮಿಂಗ್ ಬರ್ಪಿನಿ. ನಿಕ್ಲ ಕಂಪ್ಲೀಟ್ ಆರ ಚೇಂಜ್ ಆಪುಂಡು. ನಿಕ್ಲ ಪಾತೆನ ವೇ ಆಫ್ ಟಾಕ್ ಚೇಂಜ್ ಆಪುಂಡು. ನಿಕ್ಲ ಇಡೀ ಬಿಹೇವಿಯರ್ ಚೇಂಜ್ ಆಪುಂಡು. ಜನಕುಲು ಆತನೆಟ್ಟ ನಿಕ್ಲೇನು ನೆಗ್ಲೆಕ್ಟ್ ಮಂತನಕುಲು ಜನಕುಲು ನಿಕ್ಲೇನು ಪ್ರೀತಿ ಮನ್ಪೆರೆ ಸ್ಟಾರ್ಟ್ ಮನ್ಪುವೆರು. ನಿಕುಲು ಸೆಂಟರ್ ಆಫ್ ದ ಅಟ್ರಾಕ್ಷನ್ ಆಪರು. ನಿಕ್ಲೇನು ಜನಕುಲು ರೆಕಗ್ನೈಸ್ ಮನ್ಪುವೆರು. ಆತನೆಟ್ಟ ನಿಕುಲು ಮೂಲೆ ಗುಂಪಾದಿತ್ತಿನ ಜನಕುಲೇನು ನಿಕ್ಲೇನು ಪಾಸಿಟಿವ್ ಆದ ಎನರ್ಜಿ ಬನ್ನಗ ಪಾಸಿಟಿವಿಟಿ ತಿಂಜಿನಾಗ ಜನಕುಲು ನಿಕ್ಲೇನು ಗುರುತಿಸುವೆರು. ಆ ಡಿವೈನ್ ಟೈಮಿಂಗ್ ಬನ್ನಗ 100% ಆದ ನಿಕ್ಲೆ ಎಸ್ ದಿಸ್ ಈಸ್ ದ ರೈಟ್ ಟೈಮ್ ಫಾರ್ ಡಿವೈನ್ ಟೈಮ್. ಆ ಡಿವೈನ್ ಟೈಮ್ ಬನ್ನಗ ನಿಕ್ಲಿಗೆ ಪೂರಲ್ಲ ನಿಕ್ಲಿ ಪಾಸಿಟಿವ್ ಎನರ್ಜಿ ತಿಕ್ಕೊಂಡು ಪಾಸಿಟಿವ್ ಆದೇ ಥಿಂಕ್ ಮನ್ಪರು ಪಾಸಿಟಿವ್ ಆದೇ ಅಚೀವ್ ಮನ್ಪೆರ ತೂಪಾರು. ಐಡ್ದಕ್ಕ ನಿಕುಲು ಎಸ್ ಎಂಕ್ ಉಂದೆನ್ ದೆಪ್ಪೊಡು ಎನ್ನೊಂದು ಕುಲ್ವಾರು. ಓಕೆ ಸೊ ಒಂದು ಕಾರ್ನಿಕ್ ಸೈಕಲ್ ಆಂಡು ಐಡ್ದಕ್ಕಿತ್ತೆ ನೆಕ್ಸ್ಟ್ ದ ಹೌ ಟು ಮೇಕ್ ವಿಷನ್ ಬೋರ್ಡ್ ಒಂದು ಪನ್ಪೇನ ಐತ ಬಗ್ಗೆ ಇತ್ತೆ ನಿಕ್ಲಿ ಕೆಲದಕ್ಕ ಇಚ್ಚಿನಕ್ಲಿಗೂ ಅಫರ್ಮೇಷನ್ ಬರೆಯರೆ ಮಸ್ತ್ ಉದಾಸೀನ. ನನ್ನ ಹೈಯೆಸ್ಟ್ ಕ್ಲೈಂಟ್ಸ್ ಅವೇ ಪನ್ಪಿನಿ ಮೇಡಮ್ ಎಂಕ್ಲಿ ಅಫರ್ಮೇಷನ್ ಬರೆಯರೆ ಮಸ್ತ್ ಉದಾಸೀನ ಆಪುನು. ಕೆಲದಕ್ಕ ಕೈಲ ಬಚ್ಚುಂಗೆ 355 ಟೆಕ್ನಿಕ್ 55 ಸಲ ಬರೆಯರ ಕೈ ಬಚ್ಚುನು. ಸೊ ನಿಕ್ಲೆಗ್ ವಿಷನ್ ಬೋರ್ಡ್ ಪಂಡ ನಿಕ್ಲ ಎಂಚಿನಾಡಲು ಒಂಜಿ ವಿಶ್ ಇತ್ತು ನಾಡ. ಫಾರ್ ಎಕ್ಸಾಂಪಲ್ ಇತ್ತೆ ಕಾರು ಉದಾಹರಣೆ ಕೊರ್ಪಿನಿ ನಾನು. ಕಾರು ಆ ಕಾರನ್ಗಾದ ಮನ್ಪೊಡು ಒಂಜಿ ಮಲ್ಲೊಂಜಿ ಬುಕ್ ದೆತ್ತೊಂದು ವೇಟ್ ಒಂಜಿ ಲಾಂಗ್ ಬುಕ್ ದೆತ್ತ ನೋಡು. ಲಾಂಗ್ ಬುಕ್ ದೆತ್ತೊಂದು ನೆಟೆ ಒಂಜಿ ರೌಂಡ್ ಸರ್ಕಲ್ ಮನ್ಪುಲೆ. ರೌಂಡ್ ಸರ್ಕಲ್ ಮಂತದ್ದು ನೆಟೆ ನಿಕ್ಲ ಡ್ರೀಮ್ ಎಂಚಿನೊಂಡು ಡ್ರೀಮ್ ಕಾರಂಡ ಕಾರನ್ನು ನೆಟೆ ಬರೆಪಿನಿ. ಐಡ್ದಕ್ಕ ಮಿತ್ತಿಡು ಪೂರ ನನ್ನ ಇಂಚ ರೌಂಡ್ ಮಂತನಕ ಎನ್ನೆತ್ತೆ ಓಲೋಲವು ರೌಂಡ್ ಮಂತಾರು. ಐಡ್ದಕ್ಕ ನೆಟೆ ಇಂಚ ಆರೋ ಮಾರ್ಕ್ ಪಾಡ್ದು ನಲ್ಪ ಪೂರ ನಿಕ್ಲ ವಿಶ್ ಇಂಚಿನ ವಿಶ್ ಬರೆಪಿನಿ. ಪ್ರೆಸೆಂಟೆನ್ಸ್ಗೆ ನಾನು ನನ್ನ ಕನಸಿನ ಕಾರಲ್ಲಿ ಕೂತಿದ್ದೇನೆ. ಇಂಗ್ಲೀಷ್ ಕನ್ನಡ ತುಳು ಓಕೆ ಇಲ್ಲದ ನೆಟೆ ನಾನು ನನ್ನ ಕನಸಿನ ಮನೆ ಆಲ್ರೆಡಿ ಪಡೆದುಕೊಂಡಿದ್ದೇನೆ. ನಾನು ನನ್ನ ಕನಸಿನ ಮನೆಯಲ್ಲಿದ್ದೇನೆ. ನಾನು ಈ ಮನೆಯಲ್ಲಿ ತುಂಬ ಖುಷಿಯಲ್ಲಿದ್ದೇನೆ. ನಾವು ಅಂಚಪುರ ಇಂಚಿನ ಆ ವಿಷಯನ ನೆಟೆ ಬರೆಪಿನಿ. ಉಲೈಡ್ ಮನೆ ಅಂಡ ಮನೆ ಕಾರ್ ಓಕೆ. ಸೊ ಅಂಚ ಐಡ್ದಕ್ಕ ಆ ಬರೆಯರತ ಬಕ್ಕ ನಿಕ್ಲ ಎಂಚಿನ ವಿಶ್ ಉಂಡುತ್ತಲ್ಲ. ಸಪೋಸ್ ಕಾರದ ರಿಲೇಟೆಡ್ ಆ ಒಂಜಿ ಮಲ್ಲೊಂಜಿ ರಟ್ಟು ದೇತೊನ್ನೆ ಒಂಜಿ ಜೋಕ್ಲೆಗ್ ಬರ್ಪುನ ಒಂಜಿ ಎಕ್ಸಾಮ್ದ ಒಂಜಿ ರಟ್ಟು ಉಪ್ಪುನತ. ಆ ಒಂಜಿ ರಟ್ಟನ್ನು ದೇತೊನ್ನೆ
ಐಟ್ ಸೈಬರ್ಗೆ ಪೋದು ಗೂಗಲ್ಡ್ ಸರ್ಚ್ ಮನ್ಪುಲೆ ದಾದಾಂಡಲ ಒಂಜಿ ಇಮೇಜ್ ಕಾರದ ಇಮೇಜ್ ಸರ್ಚ್ ಮನ್ಪುಲೆ ಕಲ್ಲರ್ಡೆ ಒಂದು ಜೆರಾಕ್ಸ್ ದಿಪ್ಪುಲೆ ಅವನಿ ಕಾರದ ಉಳ್ಳಾಯ್ದ ಸೀಟ್ದ ಪಿದೈದ ನಿಕ್ಲೆ ವಾ ಟೈಪ್ದ ಕಾರ್ ಬೋರ್ಡ್ ಅವು ಪೂರ ಕಲ್ಲರ್ಡ್ ಒಂದು ಗೂಗಲ್ ಸರ್ಚ್ ಕೊರ್ದು ಇಮೇಜ್ ಡೌನ್ಲೋಡ್ ಅನ್ಪುಲೆ ಪಕ್ಕ ಸೈಬರ್ ಪೋದು ಕಲ್ಲರ್ ಪ್ರಿಂಟ್ ಔಟ್ ದಿಪ್ಪುಲೆ ಆ ಒಂಜಿ ಪೇಪರ್ ಕಟ್ಟಿಂಗ್ನ ಆ ಒಂಜಿ ರಟ್ಟಡು ಲೈನ್ಡೆ ಅಂಟಾಲೆ ಪಿದೈದ ಕಾರ್ದ ಸೀನ್ ಉಳ್ಳಾಯ್ದ ಸೀಟ್ದ ಸೀನ್ ಏತ್ ಸೀಟ್ ಉಂಡು ಅವು ಇಂಚ ಅಂಟಾಲೆ ಆ ಒಂಜಿ ಪೂರ ಒಂದೆಟ್ಟು ಅಂಟದು ನಿಕ್ಲೆಗ್ ಕಾಣೆಲಕ್ಕದು ಸ್ವಲ್ಪ ಬೇಗ ರಪ್ಪ ಪೊಪ್ಪಿನ ಕಣ್ಣು ಆ ಜಾಗೆಡು ನಿಕುಲು ದೀದು ಬಿಡ್ಲೇವೇನು ರಟ್ಟನು ಒಂಜಿ ಹ್ಯಾಂಗ್ ಮಂತ್ ದೀವೊಲಿ ಅತನಂಡ ನಿಕ್ಲೆಗ್ ಒಲ್ಪ ಜಾಸ್ತಿ ಯೂಸ್ ಮನ್ಪರು ಫ್ರಿಜ್ ದಲ್ಪ ಅತನಂಡ ಗೋದ್ರೇಜ್ ದಲ್ಪ ಸ್ಟಿಕ್ ಮಂತ್ ದೀನಾಂಡು ನಿಕ್ಲೆಗ್ ಏತ್ ಅವೇನು ಆ ತೂಪರ್ತುಲ ಆತ್ ಸಬ್ ಕಾನ್ಷಿಯಸ್ ಮೈಂಡ್ ಜಾಗರಣೆ ಆಪುಂಡು ನಿಕ್ಲೆಗ್ ಆ ಒಂಜಿ ವಿಷಯ ತೂನಗುಣದ ಆ ಒಂಜಿ ಇಮೇಜ್ ತೂನಗ ನಿಕ್ಲೆಗ್ ಒಂಥರ ಹ್ಯಾಪಿನೆಸ್ ಉಪ್ಪೋಡು ಎಸ್ ಎನ್ನ ಒಂಜಿ ಕನಸದ ಇಲ್ಲಡೆ ಅನ್ಕುಲ್ದೆ ಇಲ್ಲೋ ಕೆಲ ಆತನು ಗೆಸ್ಟ್ ಬೈದೆರು ಮಸ್ತ್ ಖುಷಿ ಟುಲ್ಯಾನು ಎನ್ನ ಇಲ್ಲಡಿ ಈತು ಉಳ್ಳಾಯ್ಡು ಈತು ಹಾಲು ಈತು ಮಲ್ಲೊಂಡು ಎನ್ನ ಕಿಚನ್ ಈತು ಶೋಕ್ ಉಂಡು ಈತು ಬೆಡ್ರೂಮ್ ಉಂಡು ಈತು ಬಾತ್ರೂಮ್ ಉಂಡು ಅವಿನ ಪೂರ ಫೋಟೋನು ತೂಪಿನಿ ಎಸ್ ನಿಕ್ಲು ಆಲ್ರೆಡಿ ಪ್ರೆಸೆಂಟೆನ್ಸ್ ನಿಕ್ಲು ಆಲ್ರೆಡಿ ಐಟುಲ್ಲರು ಆ ಒಂಜಿ ಹ್ಯಾಪಿನೆಸ್ನು ಸಬ್ ಕಾನ್ಷಿಯಸ್ ಮೈಂಡ್ಗೂ ಕೊರಲಿ ಆ ಸಬ್ ಕಾನ್ಷಿಯಸ್ ಮೈಂಡ್ ಜಾಗರಣೆ ಅನ್ನಗ ನಿಕುಲು ದಾದ ಎನ್ನದರ ವಿದಿನ 3 ಮಂತ್ಸದಲ್ಲ ಆಪುಂಡು ಅಂದ ಅತ್ತ ತುಲೆ ಒಂದೊಂಜಿ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಮಂತ್ ತುಲೆ ಐಡ್ದಕ್ಕ ಒಂದೇ ಒಂಜಿ ಎನ್ನ ವೀಡಿಯೋದ ಕಮೆಂಟ್ಸ್ ಬತ್ತದ ಪನ್ನೆ ಎಸ್ ಎಂಕುಲು ಬರೇನ ಎಂಕುಲು ಮ್ಯಾನಿಫೆಸ್ಟ್ ಮಂತಿನ ಆಂಡ್ ಪಣ್ಣದು ಸೊ ಒಂದೊಂಜಿ ಬ್ಯೂಟಿಫುಲ್ ನಿಕುಲು ದಾದ ಥಾಟ್ಸ್ ಕೊರಿಯರ್ತುಲ ಅವು ಕಣ್ಣೆದುರು ನಿಕ್ಲಿಗೆ ತೋಜೊಂದಿತ್ತಿನಾಡ ಅವೇ ನಿಕುಲು ಅಟ್ರಾಕ್ಟ್ ಮನ್ಪರು ಅವೇ ರಿಸೀವ್ ಮನ್ಪರು ಸೊ ಸಬ್ ಕಾನ್ಷಿಯಸ್ ಮೈಂಡ್ ಒವೇನ ನಿಕ್ಲು ತೂವೊಂದು ಪರ ಅವೇ ನಿಕುಲು ಅಟ್ರಾಕ್ಟ್ ಮನ್ಪುನು ಹಾಳು ತುನ್ನ ಹಾಳನ್ನೇ ಅಟ್ರಾಕ್ಟ್ ಮನ್ಪರು ಎಡ್ಡೆ ತುನ್ನ ಎಡ್ಡೆನೆ ಅಟ್ರಾಕ್ಟ್ ಮನ್ಪರು ಸೊ ಪ್ರತಿ ಒಂಜಿ ವಿಷಯ ತಿಕ್ಕನ ನಿಕ್ಲೆ ಒಂಜಿ ಆ ವರ್ಡ್ ಒಂಜಿ ಹ್ಯಾಪಿನೆಸ್ ತಿಕ್ಕೊಂಡು ಥ್ಯಾಂಕ್ ಯು ನ್ಯೂಸ್ ಫಾರ್ ಎವ್ರಿಥಿಂಗ್ ರಾತ್ರಿ ಅನ್ನಗ ಒಂಜಿ ಥ್ಯಾಂಕ್ ಯು ನ್ಯೂಸ್ ಪನ್ಲೆ ನಿಕ್ಲೆ ದಾಲ ತಿಕ್ಕದು ಜಾನಿ ಕೆಲದಕ್ಲೆ ಉನಿಯರ್ಲ ಗತಿ ಇಪ್ಪುಜಿ ಅಟ್ಲೀಸ್ಟ್ ನಿಕ್ಲೆಗ್ ಉನಿಯರ ಅನ್ನಲ್ಲ ಉಂಡ ತಪ್ಪಣದು ಥ್ಯಾಂಕ್ ಯು ನ್ಯೂಸ್ ಒಂಜಿ ತುತ್ತು ತಿನ್ನಗಲ್ಲ ಥ್ಯಾಂಕ್ ಯು ನ್ಯೂಸ್ ಬೊಕ ನಮ್ಮಿನ ದೈವ ದೇವೇರು ಪೂರ ಥ್ಯಾಂಕ್ಸ್ ಅಂದು ಪನೋಡು ನಮಕೊಂಜಿ ಗುರುಬಲ ಸ್ಟ್ರಾಂಗ್ ಅದು ಉಪ್ಪುಡು ನಮಕ್ ದೈವ ದೇವರನ ಕೃಪೆ ಉಪ್ಪೋಡು ಬಕ್ಕೊಂಜಿ ಡಿವೈನ್ ಉಪ್ಪೋಡು ಈ ತೀರ್ಥನಾಡ ನಮ್ಮನ್ನು ಏರು ದಾದ ಮಂತನಲ್ಲ ದೊಂಕೆರೆ ಬತ್ತನಲ್ಲ ನಮ್ಮನ್ನು ದಾಲ ಮನ್ಪೆರ್ಲ ಆಪುಜಿ ಓಕೆ ನಮ್ಮ ಇತ್ತಿನ ಪ್ಯೂರ್ ಸೋಲಾನ ಗುಣತ ನಮ್ಗೆ ಏರೆಡ್ದು ದಾಲ ಮನ್ಪೆರ್ಲ ಆಪುಜಿ ದೇಪಣ ನಮ್ಮ ಸೀದೊಡಿತ್ತಿನ ಸತ್ಯಡಿತ್ತಿನಾಡ ಖಂಡಿತವಾದ್ಲ ಆಪುಲು ಸಕ್ಸಸ್ ಆಪಿನ ತಂದೆ ನೆಲಕಂತ ಆಪುಜಿ ಖಂಡಿತವಾದ್ಲ ಯಾನ್ ನಿಕ್ಲಿಗೆ ಒಂಜಿ ಉದಾಹರಣೆ ಕೊರ್ಪೆ ಒಂಜಿ ಲೈಫ್ ಅಚೀವ್ ಮಂತೊಂದು ಪೋನಗೊಂಡತ ನಿಕ್ಲು ಶೌಟ್ ಮನ್ಪೋಚಿ ಶೋರ್ ಮನ್ಪೋಚಿ ನಿಕ್ಲೆಗ್ ಉದಾಹರಣೆ ಕೊರ್ಪಿನಿ ದಾದಂದು ಪನ್ನಗ ಒಂಜಿ ಕಾಯಿನ್ಸ್ಗೆ ಬೊಕ ನೋಟುಗು ಉಪ್ಪುನ ವ್ಯತ್ಯಾಸ ಪನ್ಪೇನು ಕಾಯಿನ್ಸ್ ಮಸ್ತ್ ಸೌಂಡ್ ಬರ್ತೀನಿ ಮಸ್ತ್ ಕಾಯಿನ್ಸ್ ಬನ್ನಗ ಫುಲ್ ಜರ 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 ಸೌಂಡ್ ಬರ್ತೀನಿ ಕಾಯಿನ್ಸ್ ನಿಕ್ಲೆ ಸೌಂಡ್ ಗೊತ್ತುಪ್ಪು ಆಂಡ ನೋಟು ಸೌಂಡ್ ಬರ್ಪುಂಡ ನೋಟು ಸೌಂಡ್ ಬರ್ಪುಜಿ ಸೊ ನಿಕ್ಕಲ್ನ ಕ್ಯಾರೆಕ್ಟರ್ ನೋಟ್ ಆದುಪ್ಪುಡು ಚಿಲ್ಲರೆ ಅದು ಪೆರಬಲ್ಲಿ ಪರ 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 ಅಂತ ಸೌಂಡ್ ಮನ್ಪೆರಲ್ಲಿ ನಿಕ್ಕಲ್ನ ಕ್ಯಾರೆಕ್ಟರ್ ನೋಟುದ ಕ್ಯಾರೆಕ್ಟರ್ ಅದು ಪುಡು ನೋಟು ಗೇಪಲ ವ್ಯಾಲ್ಯೂ ಜಾಸ್ತಿ ಚಿಲ್ಲರೆನೇ ಬುದ್ಧಿ ಚಿಲ್ಲರೆ ಗಿರಾಕಿ ಎಂದು ಬಂದ್ಪಿರು ಕೆಲದಕ್ಕಳು ಅವರು ಚಿಲ್ಲರೆ ಗಿರಾಕಿ ಅಂದು ತೇಪಂಡ ಅಕಲು ಬಾಯ್ಡು ಪನೊಂದೆಪ್ಪುನು ಅಕಲು ಸಾಧಿಸುನೀಜಿ ಈ ನೋಟು ವ್ಯಾಲ್ಯೂ ಜಾಸ್ತಿ ಸೊ ನಿಕ್ಕಲ್ನ ಲೈಫು ನೋಟ್ ಅದು ಪುಡು ಚಿಲ್ಲರೆ ಅದು ಪೆರಬಲ್ಲಿ ಕ್ರಿಕೆಟ್ದ ಒಂದೆಟ್ಟು ಗ್ರೌಂಡುಡು ಕ್ರಿಕೆಟ್ದ ಪ್ಲೇಯರ್ ಉಂಡತ ಆಯ್ ಮೌನ ಅದು ಆಯ್ನ ಗೋಲು ಇಂಚಿನಪ್ಪುನು ಇತ್ತೆಂಗೆ 6 ರನ್ ಹಾಕೋಡು ಇತ್ತೆಂಗೆ ಅಚೀವ್ ಮನ್ಪೋಡು ಇತ್ತೆಂಗೆ ವಿನ್ ಆವಡು ಮ್ಯಾಚ್ ಅವೇ ಒಂಜಿ ಆಯ್ನ ಮೈಂಡ್ ಉಪ್ಪುನು ಆಯ್ ಮೌನ ಅದುಪ್ಪಿ ಆಯ್ ಬ್ಯಾಟಿಂಗ್ ಮಂತೊಂದುಪ್ಪಿ ಕುಲ್ದಿನ ಆಡಿಯನ್ಸ್ ಫುಲ್ ಕ್ಲಾಪ್ ಹಾಕೊಂದುಪ್ಪೇರು ಚಿಯರ್ ಅಪ್ ಮಂತೊಂದುಪ್ಪೇರು ಬೊಬ್ಬೆ ಪಾಡೊಂದುಪ್ಪೇರು ಐಟ್ ಅರ್ಥ ಮನ್ಪುಲಿ ಏಪಲ ಬೊಬ್ಬೆ ಪಾಡು ನಕಲು ಬೊಬ್ಬೆ ಪಾಡೊಂದುಪ್ಪೇರು ಸಾಧನೆ ಮನ್ಪುನ ಪ್ಲೇಯರ್ ನಕಲು ಸೈಲೆಂಟ್ ಆದುಪ್ಪೇರು ಸೊ ನಿಕುಲು ಅರ್ಥ ಮನ್ಪುಲಿ ಸೈಲೆಂಟ್ ಆದ ಇತ್ತದೇ ನಿಕಲ್ನ ಸಕ್ಸಸ್ದ ಸಾಧನೆ ಮಿತ್ತು ಪೋಲೆ ನಿಕ್ಕುಲು ಸಕ್ಸಸ್ ಆಯ್ಬೇಕ ಅಚೀವ್ ಮಂತಿಬೇಕ ನಿಕ್ಕಲ್ನ ಪೇರೆಂಟ್ಸ್ ನಕ್ಲೇನು ಪ್ರೌಡ್ ಫೀಲ್ ಮನ್ಪುಲೆ ಪಂಡದು ಯಾನು ಈ ಮೂಲಕ ಪನ್ಪಿನಿ ಎಷ್ಟೋ ಜನ ಡಿಪ್ರೆಷನ್ ಅಯ್ಯೋ ಅಕ್ಕ ಎಂಕ್ ದಾಲ ಆಪುಜಿ ಎಂಕ್ ದಾಲ ಬರ್ಪುಜಿ ಆಪರ್ಚುನಿಟೀಸ್ ನಾಡೊಂದು ಬರ್ಪಿನತ್ತು ನಿಕ್ಕಲು ಕ್ರಿಯೇಟ್ ಮನ್ಪುನು ನಿಕ್ಲೆಗ್ ಪ್ರತಿಯೊಂದು ಮನುಷ್ಯಗೊಂದು ಆ್ಯಕ್ಟಿವಿಟೀಸ್ ಕೊರ್ದುಪ್ಪೇರಿ ಪ್ರತಿಯೊಂದು ಮನುಷ್ಯಗೂ ವಿಲ್ ಪವರ್ ಕೊರ್ದುಪ್ಪೇರಿ ಅವೇನೊಂದು ಸದುಪಯೋಗ ಮನ್ಪುಲೆ ಅಡ್ವಾಂಟೇಜ್ ದೆತ್ತೊನ್ನೆ
ಸೊ ನಿಕ್ಕುಲು ಐಡ್ದಕ್ಕ ಪನ್ಲೆ ಎಸ್ ಯಾನ್ ಮಂತು ತೂಪಾಯೆ ಎತೋ ಜನ ನಿಕ್ಲೇನು ತಿರ್ತ್ ಕಂತೆರೆ ಕಾತೊಂದು ಪೇರು ತುದಿಗಾರಡು ಅಂಚಿನಕ್ಲೇನ ಪಾತೆರని ನಿಕ್ಲು ಸುಳ್ಳು ಮಂತು ಕೊರ್ಲೆ ನಿಕ್ಲು ಹೆಚ್ಚಿ ಮಂತದು ಈ ಜನ ಅದು ತೂಪಾಲೆಂದು ಅನ್ ಪನ್ಪೇನು ಎತೋ ಜನ ಪಾಪ ಪನ್ಪೇರು ಎಂಕಲ ಫ್ಯಾಮಿಲಿ ಡೇರ್ಲ ಗೆನ್ಪಿಜಿರಕ್ಕ ಎಂಕಡ ಕಾಸಿಜರ್ ಒಂಜಿ ಜನ ಅದು ತೂಪಾಲೆ ಕಾಸು ಮಂತದು ಇನ್ಕಮ್ ಅಂತದು ಎಡ್ಡೆ ಹಾರ್ಡ್ ವರ್ಕ್ ಮನ್ಪುಲೆ ಕಾಸೆಲ್ಲ ಸಡನ್ ಬರ್ಪುಜಿ ಹಾರ್ಡ್ ವರ್ಕ್ ಮನ್ಪುಡು ಸತ್ಯ ಸಾದಿಡು ಪೋಲೆ ಸೀದ ಸಾದಿಡು ಪೋಲೆ ಖಂಡಿತವಾದಲ ನಿಕ್ಲೆ ಗುರುಬಲ ಲಪ್ಪುನು ಅಂಚನೆ ದೈವದೇವನ ಆಶೀರ್ವಾದ ಲಪ್ಪುನು ಓಕೆ ಸೊ ಅಂಚ ಎಂಕ್ ಅವೇ ಕುಡೋರ ಮಾತೆರೆಗ್ಲೆ ಅನ್ನೊಂದು ಥ್ಯಾಂಕ್ಸ್ ಅಂದು ಪನ್ಪೇನು ಸೊ ಎನ್ನ ಒಂಜಿ ಬರ್ಡೇದ ಸೆಲೆಬ್ರೇಷನ್ದ ಸಂಡೇ ಕೇಕ್ ಕಟಿಂಗ್ದ ಸೆಲೆಬ್ರೇಷನ್ ಇತ್ತು ಮಂಡೇ ಆತನ ಟ್ಯೂಸ್ಡೇ ಬರು ಇತ್ತೆ ನಿಕ್ಲೆ ಒಂಜಿ ಲಾಸ್ಟ್ ಒಂಜಿ ಸ್ವಿಚ್ ವರ್ಡ್ ಕೊರ್ಪೇನು ಅವು ದಾದಂದು ಪನಗ ಹೆಚ್ಚಿನಕ್ಲಿಗೆ ಒಂಜಿ ಬ್ಲಾಕೇಜ್ ಇಪ್ಪುಂಡು ಕಾಸು ಬರ್ರೆ ಇತ್ತು ನಾನು ಅವು ಸ್ಟ್ರಕ್ ಆದಿಪ್ಪುಂಡು ಎಂಚಿನಾಣಲು ಒಂಜಿ ವಿಷಯ ಇತ್ತು ನಾನು ಅವು ಆಪಿನೇಜಿ ಕೈತಲ್ ಬರ್ರೆ ಅನ್ನಗ ಅವು ತತ್ತದು ಬೋಪಿನಿ ಅಂಚೆ ಪೂರ ಒಪ್ಪುಂಡು ಇತ್ತೆ ಮುರಣಿ ಒಂಜಿ ಯಶೋದಮ್ಮನಲ್ಲ ಅಂಚಿನಾಂಡು ಅರೆಗೆ ಒಂಜಿ ಕ್ರಿಸ್ಟಲ್ ಪೋಂದಿತ್ತು ಬಕ್ಕೊಂಜಿ ಕ್ರಿಸ್ಟಲ್ ತಿರ್ಗುದು ಅರೆಗೆ ಬರ್ರೆನಕ್ಕೆ ಏನೊಂದಿಜ್ಜಾಂಡು ಓಕೆ ಒಂಥರ ಮಿರಾಕ್ಲ್ ಇನಿ ಪಂಡ ಆಲ್ರೆಡಿ ಡ್ಯೂರೇಷನ್ ಉದ್ದನೆ ಪೋತುನು ಕುಡಾರ ಪನ್ಪೆ ಬ್ಯೂಟಿಫುಲ್ ಅರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡು ಆರ್ ಪನ್ವೇರು ಇತ್ತೆ ಕಮೆಂಟ್ಸ್ ಬತ್ತನಲ್ಲ ಯಶೋದಮ್ಮ ಇರ್ ಪನ್ನೇದು ಆತನ ಪಂಡದು ಸೊ ಅರೆಗೊಂಜಿ ಅಪ್ಪಗ ಆರ್ ಪಂಡೇರು ಮಸ್ತ್ ಬ್ಲಾಕೇಜ್ ಉಂಡು ಮಗ ದಾದ ಮನ್ಪುಂದು ಗೊತ್ತಾಪುಜಿ ಪಂಡದು ಸೊ ಯಾನ ಅರೆಗೊಂಜಿ ಕೊಡ್ದು ಅವೇ ದಿನ 3 ಗಂಟೆಗರೆಗೆ ರೀಚ್ ಆತು ಓಕೆ ಸೊ ಒಂಜಿ ನಿಕ್ಕುಲು ಒಂಜಿ ಟ್ರೈ ಮಂತೂಲೆ ಆ ಒಂಜಿ ಸ್ವಿಚ್ ವರ್ಡ್ ಆಯಿಲ್ ಕ್ರಿಸ್ಟಲ್ ಕ್ಲಿಯರ್ ಅಲೌ 4002 ಮೂಲು ಡಿಸ್ಪ್ಲೇ ಎಲ್ಲ ಪಾಡ್ವೆ ಈ ಒಂಜಿ ಸ್ವಿಚ್ ವರ್ಡನ್ನು ಒಂಜಿ ದಿನಟ್ 28 ಸಲ ಚಾಂಟಿಂಗ್ ಮನ್ಪುಲೆ ಬಾಯ್ಡು ಚಾಂಟಿಂಗ್ ಮನ್ಪುಲೆ ಅಂಚೆನೆ ಒಂಜಿ 11 ಸಲ ಅಫರ್ಮೇಷನ್ ಬರಲಿ ಖಂಡಿತವಾದಲ ನಿಕ್ಲಿಗೆ ಇಂಚಿನ ಬ್ಲಾಕೇಜ್ ಅಡೆತಡೆ ಬರೋದುಂಡು ಆಪನ ಇತ್ತಿನ ಆ ಒಂದಿಜ್ಜಿ ಈ ಒಂಜಿ ಬ್ಲಾಕೇಜ್ ರಿಮೂವ್ ದ ಸ್ವಿಚ್ ವರ್ಡ್ ಕೋರ್ನ್ಯಾನು ಒಂದಿನ ಮಂತು ತುಲೆ ಖಂಡಿತವಾದಲ 100% ರಿಸಲ್ಟ್ ಬರ್ಪುಂಡು ಸೊ ಲಾಸ್ಟ್ ಅದು ಒಂಜಿ ಪನೊಂದುಲೆ ಲೈಫ್ ಇಸ್ ಶಾರ್ಟ್ ಮೇಕ್ ಇಟ್ ಸ್ವೀಟ್ ಮಾತೆಡಲ ಎಡ್ಡೆಡುಪುಲೆ ಎಡ್ಡೆ ರೀತಿ ಡುಪುಲೆ ಖಂಡಿತವಾದಲ ಸಕ್ಸಸ್ ಆಪರು ಸೊ ಲೀವ್ ಆ್ಯಂಡ್ ಲೆಟ್ ಲೀವ್ ಒಂದು ಪನ್ಪೇನು ಅಂಚ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆದಕ್ಕೆ ಮೇನು ಬೊಕ್ಕ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತಿರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.